ಒಂಜಿ ಅವಕಾಶ ಆತರ ಒಂಜಿ ಆ ಸಂದರ್ಭ ಅವು ಒಂಜಿ ಅವಕಾಶ ನೆಂತೋಡು ಅವು ನಂಕೊಂಜಿ ಪ್ರತಿಷ್ಠೆ ನೆಂತೋಡು ಎರಡು ಯಜಮಾನಿಲ ಗೌರವ ಉಂಡು ಎರಡು ಪತ್ತುನಾಯಲ ಗೌರವ ಉಂಡು ಎರಡು ಬಲಿಪುನಾಯಲ ಗೌರವ ಉಂಡು ಕಮಲ ಮಲ್ಪನಾಯಲ ಗೌರವ ಉಂಡು ಮಾತೆರೆಗೆಲ ಗೌರವ ಉಂಡು ಅಂತ ತೆರಿಯೊಂದು ಎನ್ನ ಗೌರವ ನೋಡಿತ್ತೊಂದು ಪೋಪು ನಾವು ನಮ್ಮ ಆತ್ಮ ಬಾರಿ ಬೇಜಾರಾತ್ನ ದಿನ ಬಂಡ ಒಂಜಿ ಪುತ್ತೂರು ಕಂಬಳ ತೀರ್ಪು ಕೊರ್ನಗ ಮುಖಪ ಪ್ರಾಣಿಲು ನಮ್ಮ ಆಯ್ನಾತ್ ಸರಿಯಾದ ಕೊಡ್ಜೆ ನಂಗೆ ದೇವರೆಡ್ಡೆ ಮನ ಪೈರ್ ಮನ ಪಾತೆರೆ ಇಂಕ್ಲಿಗೆ ಅಪ್ಪಗ ತುಚ್ಚು ನಾನು ರೆಪ್ಪಣಕ್ಲ ಪಂಡೆ ಇಂಚಿರೇರು ಪಾಸ್ ಆತ ಅಕ್ಲ ಆಕರೆ ಪಂಡೆ ಆತನಾಗ ಬೊಕ್ಕಳು ರಂಬ ರೋಟಿ ಅದು ಬರ್ತೀನಿ 5 ಬುಕ್ಕದ ಇರ್ಲು 1ನೇ ನಂಬರ್ದು ಇರ್ಲು 5 ಬುಕ್ಕ ಅಕ್ಕನ ಇರ್ಲು ಒಲೆ ಪೊಣ್ಣ ಎಲ್ತಿಜ ಪ್ರಶ್ನೆ ತೋಯ್ದು ಬರ್ತೀನಿ ಹೊಂಡ ನಿಕ್ಲು ಮಾಲಿಂಗೇಶ್ವರನವರು ಅದನ್ನು ಅನ್ಯಾಯ ಮಾಡ್ತಾರೆ ಆ ಅವಗಡುಗು ಸರಿಗಟ್ಟ ಆವಡಾನ ಅದು ಪೂಜೆ ಅನ್ಪಡ ಪೂಜೆ ಮಾತ್ರ ಎತ್ತು ಆ ಜನ ಏರಿಗ ಬೇಜಾರಾತನ ಆ ಲೆಪ್ಪೋಡು ಅಂತ ಬರ್ತದೆ ನಿಮಗೆ ಕಂಬಳ ಎಂಕ್ಲಿಗೆ ಎಂಚಿನ ಪಾತ್ರೆ ಒಂದು ಉಪ್ಪೋಡ ಅನ್ನಲ್ಲ ಆ ನಾಲೈಗೆ ಶಾರದಾ ಮಾತೆ ಎಂಕ್ಲಿಗೆ ಒಲಿದು ಬರೋದು ನಾಡ ಕಂಬಳನೇ ಪೂರಕ ಅಂತ ಸಂದರ್ಭ ಕಂಬಳದ ಕರೆತ್ತ ಕೆಸದ ನೀರು ಆ ನೀರು ಹೊರ ನಮ್ಮ ಮೇಲೆ ರಟ್ಟನ ಬೊಕ್ಕವನ್ನು ಬಿಡ್ಬೇಕು ಅನ್ನ ಒಂದು ಏರು ಒಂತುಜಿ ಇದೇ ಗೊತ್ತಿದ್ಯ ರಾಜು ಅಣ್ಣ ಒಂದು ಇತ್ತೆ 2 ನಿಮಿಷ ಬಿಡುಪ್ಪ ಅಕ್ಲೆ ಪಣ್ಣೊಂದುಲ್ಲೇರಿ ಇತ್ತೆ ಬೇತೆಯರು ನನತ್ತೆ 2 ಸಾಲು 2 ನಿಮಿಷ ಬಿಡುಪನೆಗೆ ಇದು ಮಾತ್ರ 1 ನಿಮಿಷ ಕಮ್ಮಿ ಆಗ್ಬೋದು ಯಾರೇ ಪೂರ ಮಲ್ಪೊಂಡು ನೇರು ಹೋಪೇನ ಬೇಗ ತಿರ್ತು ಹೋಗ್ಬೇಕು ನಮ್ಮ ಊರುಡುತ್ತೆ ಕಂಬಳದ ಸೀಸನ್ ಶುರುವಾತನದಪ್ಪ ನೋಡಿ ಈ ವರ್ಷದ ಸೀಸನ್ ಆಲ್ಮೋಸ್ಟ್ ಇತ್ತೆ ಕಕ್ಕೆ ಪದವದ ಕಂಬಳದ ಮೂಲಕ ಚಾಲನೆ ತಿಕ್ಕದುಂಡು ಐತ ಒಟ್ಟುಗು ಬೆಂಗಳೂರು ಕಂಬಳದ ಒಂಜಿ ಗೌಜಿಲ ಮಾತೆರ್ನ ಬಾಯಿಡ್ಲಕ್ಕೆ ಎಂದು ಬರೋದು ಮಾತೆರ್ಲ ಐಕ್ ಬೆಂಗಳೂರು ಕಂಬಳದ ಒಂಜಿ ಎಂಚ ನಡಪುಣಂತು ಏರೆ ಬಾರಿ ಒಂಜಿ ಉಮೇದುಡ್ಲೇರಂದು ಪನಲ್ಲಿ ಸೊ ಈ ಕಂಬಳ ಕೂಟನ ನಮ್ಮ ಪೋದು ನಮ್ಮ ಎಂಜಾಯ್ ಮಲ್ಪೋಡು ಅತಂದಾಂಡ ನಮ್ಮನ್ನ ಅಲ್ಪ ನಮ್ಮ ನನ್ನೊಂದು ಜಾತ ಪೂರ್ತಿ ಉಂತೋಡೊಂದು ಆಪನಿ ಆ ಕಂಬಳದ ಒಂಜಿ ಕರೆಕ್ಟ್ ಆಪನಂಚಿನ ಒಂಜಿ ನಾವು ಕೇರ್ನ ಅಂಚಿನ ಒಂಜಿ ಕಮೆಂಟ್ರಿ ಇಂದು ಪನಲ್ಲಿ ದಯಪಂಡ ಒಂಜಾತ್ ವಿಶ್ಲೇಷಣೆ ಒಪ್ಪುಂಡು ಐಟು ಒಂಜಾತ್ ವಿಮರ್ಶೆ ಒಪ್ಪುಂಡು ಐತ ಒಟ್ಟುಗು ಒಂಜಾತ್ ನಮಕ್ ತಿಳುವಳಿಕೆದ ಪಾತೆರನ್ನು ಪನೊಂದು ಮಾಹಿತಿನ ಕೋರೊಂದು ನಮಕ್ ಆ ಒಂಜಿ ಕಂಬಳ ಕೂಟ ಮಸ್ತ್ ಒಂಜಿ ಮನರಂಜನೆ ಆಪನಂಚಿನ ಒಂಜಿ ವ್ಯವಸ್ಥೆ ಮನ್ಪುನಕ್ಲಿ ಏರು ಪಂಡ ಅಲ್ಪ ಕಮೆಂಟ್ರಿ ಪನ್ಪುನಕ್ಲು ಅತಂದಾಂಡ ಉದ್ಘೋಷಣೆಂದು ನಮ್ಮ ದಾದ ಪನ್ಪ ಐತ ಒಂಜಿ ವ್ಯವಸ್ಥೆ ಮನ್ಪುನಕ್ಲಿ ಆ ಯಜಮಾನಕ್ಲೇನು ಲೆಪ್ಪುನ ದುಪ್ಪು ಅಕ್ಲೇನು ಗಂತಡು ಉಂತೆರೆ ಒಂಜಿ ಬೇಗ ತಯಾರಲ್ಲೇ ಪನ್ಪಿನ ಒಂಜಿ ಮಾಹಿತಿ ಕೊರ್ಪುನ ಅದು ಅಲ್ಲಿ ಬುಡಿಯರಿಗೆ ಎಂದು ಪನ್ಪಿನಂಚಿನ ಒಂಜಿ ಪಾತೆರದೊಟ್ಟು ಮಾತೆಲ್ಲ ಅವರ ಹಿರ್ಮೆನ ಆಪನಂಚಿನ ಒಂಜಿ ಆ ಒಂಜಿ ಸನ್ನಿವೇಶನ ನಿರ್ಮಾಣ ಮಲ್ಪನಂಚಿನ ಅದುಪ್ಪು ಏರಂದು ಪಂಡ ಉದ್ಘೋಷಕೇರು ಐತ ಒಟ್ಟುಗು ತೀರ್ಪುಗಾರರ್ನ ಒಂಜಿ ಪಾತ್ರಲ ಭಾರಿ ಒಂಜಿ ಮಲ್ಲ ಉಂಡು ಒಂದು ಪನ್ಪಿನೇನು ಖಂಡಿತವಲ್ಲ ನಮ್ಮ ಪನೋಲಿ ಸೊ ಅಂಚಿನ ಒಂಜಿ ವಿಶೇಷವಾಯಿನ ವ್ಯಕ್ತಿನ ಇನಿತ ಈ ಒಂಜಿ ಸಂಚಿಕೆಡ್ ನಿಖಲ್ನ ಎದುರು ಪರಿಚಯ ಮನ್ಪೋಡು ಪನ್ಪಿನ ಉದ್ದೇಶಡ್ ಈ ಒಂಜಿ ಕಾರ್ಯಕ್ರಮ ನಿಖಲ್ನ ಎದುರುಗು ಕನವೊಂದುಲ್ಲ ಸೊ ಈತು ಪುರ ಪನ್ನಾಗ ಏರಂದು ಗೊತ್ತಾದುಪ್ಪು ನಮ್ಮ ಈ ಭಾಗತ್ತು ಇಡೀ ಓಲು ಪೂರ ನಮ್ಮ ಕಂಬಳ ಹಾಪುಂಡು ಅಲ್ಪ ಒಂಜಿ ಕಮೆಂಟ್ರಿದೊಟ್ಟುಗು ತೀರ್ಪುಗಾರರ್ನ ಒಂಜಿ ಜವಾಬ್ದಾರಿನ ನಿರ್ವಹಣೆ ಮಂತೊಂದು ಆರ್ನ ಒಂಜಿ ವಿಶಿಷ್ಟವಾಯಿನ ಧ್ವನಿ ಅಂಜಿ ವಿಶಿಷ್ಟವಾಯಿನ ಕಮೆಂಟ್ರಿದ ಮೂಲಕ ಪುಗರ್ತೆ ಪಡೆಯಿನಾರು ಏರಂದು ಪಂಡ ನಿರಂಜನ್ ರೈ ಮಠಂತಬೆಟ್ಟು ಆರು ಮಸ್ತ್ ಕಂಬಳ ಕೂಟದ ಅನುಭವ ಪಡೆದಿನಾರು ಸರಿಸುಮಾರು 35 ವರ್ಷದಿಂಚಿ ಈ ಒಂಜಿ ಕಂಬಳ ಕೂಟಡ್ ಪಾಲೆ ಪಡೆ ಒಂದು ಬೇತೆ ಬೇತೆ ಜವಾಬ್ದಾರಿ ನಿರ್ವಹಣೆ ಮಲ್ತೊಂದು ಬರ್ತದೇರು ತನ್ನ 1ನೇ ಕ್ಲಾಸಡೆ ಆರು ಕಮೆಂಟ್ರಿ ಪಂತೇರಂದು ಪಂಡ ನಮ್ಮ ಮಾತೆರ್ಲ ಆಶ್ಚರ್ಯ ಪಡೆಯೋಡ ಆಪಣ ದಯ ಪಂಡ ಕಂಬಳ ಅಂದು ಪಂಡ ಒಂಜಿ ಬಾರಿ ಪ್ರತಿಷ್ಠಿತ ಮಲಮಲ್ಲ ಜನಕಲು ಉಪ್ಪುನಂಚಿನ ಒಂಜಿ ಕಳ ಐತ ನಡುಟು ಈತೆಲ್ಯ ಪ್ರಾಯಡೆ ಇಂಚಿನ ಒಂಜಿ ಕಮೆಂಟ್ರಿ ಪನ್ಪುನತ ಒಂಜಿ ಪ್ರಬುದ್ಧತೆ ಬರೋಡು ಪಂಡ ಎಲ್ಲಿಯ ವಿಷಯತ್ತು ಎಲ್ಲಿಯಡ್ದೆ ಕಂಬಳದ ಬಗ್ಗೆ ತೆರೆದು ಪಡ ಹಾಪುಂಡು ಸೊ ಅಂಚಾದ ಆರ್ನ ಒಂಜಿ ಜರ್ನಿ ಎಂಚ ಶುರು ಆತನಂದು ಕೇನ್ಗ ಐತ ಒಟ್ಟುಗು ಮಸ್ತ್ ಕಂಬಳದ ಒಂದು ಕೂಟ ಅದು ಪತ್ತನಂಡ ಆಯೋಜನಾ ಸಮಿತಿಲು ಉಪ್ಪು ಐಟ್ ಪಾಲು ಪಡೆ ಒಂದೇರು ಮತ್ತೆ ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದುಲ್ಲೇರು ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಗೌರವ ಸಲಹೆಗಾರರಾದುಲ್ಲೇರು ಅಂಚನೆ ಬೆಂಗಳೂರು ಕಂಬಳ ಸಮಿತಿದಾದೊಂಡು ಐತ ಒಂಜಿ ಸಂಚಾಲಕ ಕಾರ್ಯದರ್ಶಿ ಆದಲ ಕಾರ್ಯಂತರಾದಲ ಒಂಜಿ ಬೇನೊಂದುಲ್ಲೇರು ಒಂಜಾತ್ ಬೇಲೆನ ಮಲ್ತೊಂದುಲ್ಲೇರು ಐತ ಒಟ್ಟುಗು ನನೊಂಜಾತ್ ಜವಾಬ್ದಾರಿಲು ಬರೋಂದುಲ್ಲ ಆಂಡ ಎಂಕೈನು ನಿಭಾಯಿಸರೆ ಬಂಗ ಹಾಪುಂಡು ಪನ್ಪಿನ ಕಾರಣಗ ಹಿಡಿದು ಒಂಚೂರು ದೂರ ಹೊರಿನ ಅಂಚಿನಾರು ನಿರಂಜನ್ ರೈ ಸರ್ ಆರ್ಡಂತೆ ಪಾತೆರ್ಗ ಒಂಜಾತ್ ಕಂಬಳದ ಬಗ್ಗೆ ತೆರೆಯೋನ್ಗ ಆರ್ನ ಜೀವನದ ಬಗ್ಗೆ ತೆರೆಯುವನ್ಗ ಪನೊಂದು ಸರ್ ಸೊಲ್ಮೇಲು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಎಂಚೊಲ್ಲರು ಸರ್ ಒಂಜಿ ಕಂಬಳದ ಸೀಸನ್ ಶುರು ಆವೊಂದುಂಡು ಎಂಚ ತಯಾರಾತಾರೆ ಈ ಸರ್ತಿದ ಸೀಸನ್ಗೆ ಎಂಚ ವ್ಯವಸ್ಥೆ ಎಂಕ್ಲೆಗೆ ಕಂಬಳ ಅಂತ ಪಂಡನೆ ಒಂಜಿ ಉಸಿರಾತನು ಅಂದ್ರಿ ಕಂಬಳ ಅಂತ ಪಂಡನೆ ಒಂಜಿ ಪ್ರೀತಿ ಆ ವಿಶ್ವಾಸ ಆ ಜನಕೊಳ್ಳಿಪ್ಪನ ಒಂಜಿ ಭಾವನೆಲು ಕಂಬಳಗೆ ಬತ್ತನ ಎರ್ಲೆನಕ್ಲೊಟ್ಟಿಗೆ ಯಜಮಾನರಕ್ಲ ಅವಡು ಐತೊಟ್ಟಿಗೆ ಬರುವ ರಕ್ಷಕರು ಆ ಒಂಜಿ ಪ್ರೀತಿದ ಪಾತೆರಡು ಅಕ್ಲ ಒಂಜಿ ಹೃದಯ ಶ್ರೀಮಂತಿಕೆಡು ಒರಿಯನೊರಿ ಅರ್ಥ ಮಲ್ತೊನ್ನ ಹೆಚ್ಚಿನಕ್ಲು ಕೃಷಿಕ ಬದುಕುಡು ಬುಳೆಯನಕ ಆ ಕೃಷಿಕ ಬದುಕುದ ಆ ಪ್ರೀತಿ ವಿಶ್ವಾಸನೆ
ಇತ್ತೆ ನಾಗರಿಕ ಸಂಸ್ಕೃತಿ ಕೆಲವು ಕಡೆ ದೂರ ಆದುಂಡು ಆಂಡ ಒಂಜಿ ಕಡೆ ಆ ಒಂಜಿ ಪ್ರೀತಿ ವಿಶ್ವಾಸ ಆ ಒಂಜಿ ಲೆಪ್ಪುನ ಒಂಜಿ ಗೌರವ ಒಂಜಿ ಆಧಾರಪೂರ್ವಕವಾದ ವ್ಯಕ್ತಿತ್ವ ಸತ್ಯವಾಯಿನ ಕೆಲ ಮನಸ್ಸು ನಿನ್ನ ಮಾತ ತೂದು ಈ ಕಂಬಳದ ಬಗ್ಗೆ ನಮ್ಮ ಆಕರ್ಷಣೆ ಆಗ್ತದೆ ಅಂತ ಅದು ಎಂಕ್ಲ ಎಡ್ಡೆಡುಲ್ಲ ಕಂಬಳದೊಟ್ಟಿಗೆ ಭಾಗವಹಿಸೋನಕ್ಲೆ ಎಡ್ಡೆಡು ಪೋಣ ಎಂಕ್ಲ ಓಕೆ ನಮಕ್ ಕೇಂದ್ರ ಬತ್ತನ ಮಾಹಿತಿದ ಪ್ರಕಾರ ಬಾರಿ ಎಲ್ಲೆಡೆ ಇರು ಕಂಬಳ ಕೂಟಗ ಬತ್ತನಾರು ಒರ್ಮನೆ ಕ್ಲಾಸಿಡೆ ಕಮೆಂಟ್ರಿ ಪಂತಾರಿಗೆ ಫಸ್ಟ್ಗೆ ಎಂಚ ಸರ್ ಇರು ಕಂಬಳ ಕ್ಷೇತ್ರಗ ಪಂಡ ಇರ್ನ ಇಲ್ಲದ ಹಿನ್ನೆಲೆನ ಎಂಚ ಬತ್ತೆ ನೀರು ಎನ್ನ ಪೊಪ್ಪ ಕೀಚೇಶ್ ಅನಂತರ ಐಕಲು ಆರು ಈ ಭಾಗದ ಎಂಕಲ್ನ ನಮ್ಮ ಪಟ್ಲೇರ ಆದಿತ್ತೇರು ಎನ್ನ ಪೊಪ್ಪ ಅಪ್ಪಗೆ ಇಂಚ ಪಂಡ ಒಂಜಿ ತೀರ್ಪುಗಾರನ ಇಂಚಲೆಪ್ಪುನಿ ಪಂಡ ಆ ಊರದ ಮರ್ಯಾದೆ ಪ್ರಕಾರ ಬುಕ್ಕೊಂಜಿ ಆಗೈತೆ ಕಂಬಳದ ಬಗ್ಗೆ ಜ್ಞಾನಬೋಡು ಆ ಜ್ಞಾನ ಬುಕ್ಕ ಮರ್ಯಾದೆ ಗೌರವ ಎತ್ತ ಪ್ರಕಾರವಾದ ತೀರ್ಪುಗಾರನ ಕಂಬಳಗೆ ಲೆಪ್ಪುನಂಚಿನ ಎನ್ನ ಪೊಪ್ಪ ಬುಳ್ಳಿಪಾಡಿ ಕುಳ ಕುಂಡಡ್ಕ ಬಲ್ಲ ಪಂಜ ಬೇತೆ ಬೇತೆ ಈ ಭಾಗದ ಕಂಬಳಕ್ಕೆ ಪೂರ ಒಂಜಿ ಜಡ್ಜ್ ಆದ ತೀರ್ಪುಗಾರ ಆದ ಬಾರಿ ಗೌರವಪೂರ್ವಕವಾದ ಪೋಂದಿತ್ತೇರು ಆ ಪೋಂದು ಪುನಗ ಬೆಳ್ಳಿಪಾಡಿ ಕಂಬಳದ ಒಂಜಿ ದಿನ ಬೆಳ್ಳಿಕಾಡಿ ಕಂಬಳದ ಮಂಡ ಎಂಕಲ ಎರ್ಲುಲಾಡಿ ಭಾಗವಹಿಸೋನಿ ಎಂಕಲ ಪೂರ ಜೋಕುಲಾಡಿ ಪೋಪುನಿ ಯಾನಪ್ಪ ಉರ್ಮುಣೆ ಕ್ಲಾಸ್ ಯಾನಾಡಿ ಪೋದಿತ್ತೆ ಪೊಪ್ಪನೊಟ್ಟಿಗೆ ಒಂಜಿ ಬರೀ ವೆರಟು ಕುಲ್ಲ ಎಂಕೊಂಜಿ ಬಾರಿ ಗೌರವ ಐತ ಒಟ್ಟಿಗೆ ಬರೆ ಪುನಗಳು ಅಂತ ಇತ್ತೇರು ಇನ್ನು ಅನ್ನೇ ಮಲ್ಲ ತೀರ್ಪುಗಾರರು ಬಾರಿ ಪುದರ್ ಪಡೆಯಿನ ಕೋಡಿಯಾಡಿ ದಿವಾಕರ ಇಕ್ಲು ಮಂಡ ಕಂಬಳ ಕ್ಷೇತ್ರೋಡು ಇನಿಲ ಕೋಡಿಯಾಡಿಂದೇ ಪುದರು ಅಂಚ ಅದು ಆರು ಅಡಿ ಆ ಬೆಳ್ಳಿಪಾಡಿ ಕಂಬಳಗ ಆ ಊರದ ಕಂಬಳವನ್ನು ಪ್ರತಿಷ್ಠೆ ಅಡಿ ಬರೋಡೈತನು ಐಕೆ ದುಂಬುಳಾಡಿ ಬುಕ್ಕೊಂಜಿ ಕಂಬಳ ಇತ್ತನು ಆ ಕಂಬಳ ಮುಗಿತೀಚಿ ಮಧ್ಯಾಹ್ನ ಮುಗಿತೀಚಿ ಇದೇ ಬರ್ರಿ ಅರೆ ಅನಾನುಕೂಲ ಆದಿತ್ತು ಅರೆ ಬೇತೆ ಕಡಪಡಲ್ಲ ಆತಿ ಬುಕ್ಕಾರ ಮನಸ್ಸು ಉಪ್ಪು ಪೊಪ್ಪ ಸುಧಾರಿಪೋಯಿರಂದು ಪೊಪ್ಪ ಒಂದು 50-50 ಇರಲು ಇತ್ತ ಎಲ್ಲೇ ಕಂಬಳ ಈ ಕಂಬಳ ಆ ಒಂದು ಪುನಃ ಪೊಪ್ಪಾಗಿ ಕೆಮ್ಮು ಬರ್ರ ಶುರು ಆಡು ಐಟು ಕಪ್ಪ ಕೆಮ್ಮು ಅನ್ನಾಗಿ ಈ ಸ್ವರ ಪೂರ ಪೋಯಾರ ಶುರು ಆಡು ದಾನ ಒಂಜಿ ಒಂದು ಆಡು ಆ ಒಂಜಿ ರಡ್ಡು ಒಂದು ಒಂತೆ ಸಾಲು ಮಾತ್ರ ಸೆಟ್ ಮಲ್ತೇರು ನಾವೇ ಅಂತ ಪತ್ತಲ ಮಂಡಿ ಎಂಕ್ ದಾದಾತನ ಮಂಡ ಎಂಕ್ಲು ಎಲ್ಲಿ ಬಜಗೋಳಿದ ಅಪ್ಪಗ ತಿಕ್ಕೇರಿದ ಕಂಬಳಗೆ ಪೋತು ನಾಲ್ಕು ಲೀತೆಲ್ಲಿ ಎಲ್ಲೇ ಜೋಕುಲು ಎಂಕ್ಲು ಬತ್ತದ ಇಲ್ಲ ದಾದಾನ ಬಣ್ಣ ಯಾನು ಎನ್ನೆ ಬರಿ ತಕ್ಕಲು ಪೂರ ಈ ಕಂಬಳದ ಗಿಡಪುನ ಮಲ್ಪುನಿ ಎರಡು ಜನಕ್ಕೆ ಬಲ್ಲು ಕಟ್ಟುನಿ ಐತ ನಡಕ್ಕೆ ಎಂಕ್ಲೊಂಜಿ ಬಲ್ಲು ಕಟ್ಟೊಂದು ಗಿಡಪುನಿ ಒಂಜಿ ಕಂಜಿನ ಪತ್ತ ಒಂದು ಗಿಡಪುಣಿ ಎಂಕ್ಲು ಗಿಡಪುಣಿ ಜನ ಬುಡ್ನಾಗ ಒಂಜಿ ಪುಜಾರ ಪಂಡ್ರೋಂಡು ಎಂಗ್ಲ ಅಪ್ಪಗ ದೇವರು ಮಾತ್ರ ಪ್ರತಿಷ್ಠಿತ ಈ ಏರ್ಲ ಯಜಮಾನ್ರ ಅವು ಪೂರ ಬಾಯಿ ಪಾಠ ಇತ್ತೆಲ್ಲ ಬಾಯಿ ಪಾಠ ಎಂಗ್ಲಿಗೆ ಅಂಚ ಅವು ಎಂಕ ಈ ಲೆಪ್ಪುನ ಸ್ವರ ಕಂಬಳ ಬರ್ಪವನ ಸ್ವರ ಸಾಲ್ ಲೆಪ್ಪುನ ಸ್ವರ ನನ್ನ ಮಾತು ಎಂಗ್ಲು ತುಂಬೆ ಪ್ರಾಕ್ಟೀಸ್ ಮಲ್ತಿದ್ದವರ ಏನು ಒರ್ಮುನೆ ಕ್ಲಾಸ್ ಇತ್ತಿಲ್ಲ ಆನಿಗೆ ಲೆಪ್ಪೆರ ದಾಲ ಎಂಕ್ ಬೋಡಿತ್ತು ನಾವು ಎಂಕ ಅಂಜಿನ ಅವಕಾಶ ಬೋಡಿತ್ತು ಆ ಅವಕಾಶ ಬಿಡ್ತಿಕ್ಕದು ಬಾರಿ ಎಲ್ಲೇ ತಿಕ್ಕದು ಬುಕ್ಕೊಂಜಿ ಪೋಡಿಗೆಜ್ಜಿ ಎನ್ನ ಪೊಪ್ಪ ಬರಿಟುಳ್ಳೇರು ದಾಲ ಹೆಚ್ಚು ಕಮ್ಮಿ ಸರಿ ಮಲ್ತೋನೇರು ಬಂದು ಆಂಡ ಒಂಜೆಂಚಿನ ಬಂಡ ಅವು ಖಂಡದ ಸ್ಪರ್ಧೆ ಕರೆತ್ತು ಬೆಳ್ಳಿಪಾಡಪ್ಪ ಕಂಡೋಡು ಬಣ್ಣ ದಾದಾಪು ಮಂಡ ಈರ್ನ ಎಡತ್ತಕ ಕಂಡೋಡು ಬಲ್ತಿನೇರು ಕ್ರಾಸ್ ಆದು ಬಲತ್ತಿರುವತ್ತು ಪಾಸ್ ಆಪುಳ ಉಂಡು ಅಂಜ ಧ್ಯಾನ ಭಾರಿ ಜಾಗೃತೆಡು ಎನ್ನ ಮರ್ಯಾದೆ ತೋದು ದೇವರನ್ನ ಪಸ್ಸಾರಿನ ಎತ್ತೊಂದು ಎಂಕ ಮೈಕ ಪತ್ತು ಎನ್ನ ಸ್ವರನು ಮಲ್ಪೆ ಎಲ್ಲೇ ಸ್ವರ ಅದುಪ್ಪು ಅಂಡ್ ಅಪ್ಪಗನೇ ಏನು ಮಲ್ಪೆರ ನುವಾತೆ ದೇವರನ ದಯೆ ದೇವರನ ಆಶೀರ್ವಾದ ನಾನು ಏನು ಅಂಚ ಶುರುವಾಯಿನ ಇನಿ ಮುಟ್ಟಲ್ಲ ಮುಂದುವರೆದು ಓಕೆ ಐಡ್ದು ಬುಕ್ ಅವು ಸುರುತ್ತ ಎಕ್ಸ್ಪೀರಿಯನ್ಸ್ ಐಡ್ದು ಬುಕ್ ಎಂಚ ಪಂಡ ಇರು ಪ್ರತಿ ಕಂಬಳಗ್ಲ ಫೋನ್ ಇತ್ತಾರ ಪ್ರತಿ ಕಂಬಳ ಮಂತ ಇತ್ತಾರ ಇರ್ನ ಪೊಪ್ಪನ ರೆಸ್ಪಾನ್ಸ್ ಎಂಚೈತ್ರಿ ಇರು ಮಂತನ ಕಮೆಂಟ್ ದಾದ ತೊಂಡ ಪೊಪ್ಪಗೆ ಕಂಬಳಗೆ ಪೋಪು ನಿಧಾನ ನನ್ನೆಲ್ಲ ತೀರ್ಪುಗಾರರು ಪುಕ್ಕ ಕಂಬಳದ ಇಲ್ಲಲ್ಲಿ ಎರುವಿತ್ತಿನದವರ ಪೊಪ್ಪಗೆ ಬುಕ್ಕೊಂಜೆರ್ಲುಲ ಎಂಚ ಪಾಡ್ದು ತೋಡ್ನಡ ಕಂಬಳಗೆ ಪೋಡು ಆ ಕಂಬಳಗೆ ಪೋವಂತೀರಿ ಪೋನಗದ ಬಂಡ ಎನ್ನ ಅನ್ನೈತೆ ಮುರಳೀಧರ ಇರುತ್ತೆ ಏನದು ಜಾಸ್ತಿ ಇಂಟ್ರೆಸ್ಟ್ ಯಾನಲ್ಲ ಯಾನಲ್ಲ ಎಂಕ್ಲೆ ದಾದ ಅಂಡ ಕಂಬಳ ತುಪ್ಪು ಉಂಡು ಐತೊಟ್ಟಿಗೆ ದಾದ ತಿನಿಯರ ಹಾಪುಣತ್ತ ತಿಂಡಿ ಒಂಜಿ ಸಂತಿಗೆ ಹಾಪುಣ ಒಂದು ಮದುವೆ ಕುಸಾಲ್ ಅಂಚೆ ಪಪ್ಪನೊಟ್ಟಿಗೆ ಪೋಂದಿತ್ತ ಅವಳು ಎಂಕ್ಲೆಗೆ ಒಂಜಿ ಪೂರ ಇರ್ಲೆ ಅಂತ ಒಂದಿತ್ತ ವಾ ಇರ್ಲು ಎಂಚ ಪಾರುಂಡು ವಾ ಇರ್ಲಿಗೆ ಮೆಡ್ಲಾತಂಡು ವಾ ಇರ್ಲು ವಾ ವಿಭಾಗಡು ಪಾರುವ ಐದು ದನಿಕುಲ್ ಅಕ್ಲೆ ಎಂಚೊಳ್ಳಿರು ಒಂಜಿ ಈತ ಚೈನ ಪಾಡೊಂದು ಅಕ್ಲು ಬರ್ಪುನಿ ಅಕ್ಲ ಬೊಲ್ದು ಕುಂಟ್ರು ಜಪ್ಪುನಿ ಆ ಕೆಸರ ನೆಟ್ಟು ಪೋಪುನಿ ಆ ಒಟ್ಟಿಗೆ ಒಂಜಿ ಬ್ಯಾಂಡ್ ಗೌಜಿ ಸೌಂಡು ಒಂದು ಮಾತು ತೂಣಾಗ ಒಂಜಿ ಅಬ್ಬರ ಅವನಿತ್ತಂಡು ಒಂಜಿ ಖುಷಿ ಅವನಿತ್ತಂಡು ಯಾನು ಇಂಚ ಪೋನಿತ್ತೆ ಐದು ಬುಕ್ಕ ದಾದ ಅವನಿತ್ತು ಮಂಡ ಎನ್ನ ಅನ್ನೇ ತೀರ್ಪುಗಾರ ಆದ ಹೆಂಗೆ ಕೊಂಚ ನಮ್ಮನೆ ಅಣ್ಣನ ಪೋಡಿಗೆ ಎದುರು ಮೈಕ ಪಂಡ ಹೆಂಗೆ ದಾಲ ಮನಿಪುಜೇರಿ ಹೆಂಗೆ ಮೈಕ ಪತ್ತೆರ ಪೋಡಿಗೆ ಐಗೆ ದಾದ ಅಳ್ತೇವಂಡ
ಯಾನು ಆ ತರಕ್ಕೆ ಹೋದು ಮೈಕ ಪತ್ತೆರಸರು ಮಲ್ತೆ ಇಂಕ ಆಸೆ ಉಂಡು ಆಂಡ ನಾನು ವ್ಯಕ್ತಪಡಿಸ್ಯಾರ ಆಪುಜಿ ಆ ತರಕ್ಕೆ ಹೋದು ಮೈಕ ಪತ್ತೆರಸರು ಮಲ್ತೆ ಅವಳ ಇಂಕದಾಯ ಅವಳು ಮೈಕ ಹೊರ ಇತ್ತೇರು ಯಾನ ದಿವಾಕರ ರೈಕಲ ಮಿಗಿ ಯಾನ ಅನಂತ ರೈಕಲ ಮಗೆ ಎಂದು ಬಂದದ್ದು ಆ ಕಂಬಳದ ಮೇ ಪಾತಿರುವೆ ನಾನು ಬಂದು ಕೊರೋದು ಇತ್ತೇರು ಅಂಚ ಆದ ಐದು ಉಕ್ಕ ಈ ಥರ ಇಟ್ಲ ಬರಿಯಾರ ಅಂಚಿನ ಕೆಲವು ಅವಕಾಶಗಳು ಬರ್ತದೆ ಇಲ್ಲ ಎನ್ನ ಒಂಜಿ ಹವ್ಯಾಸ ಅಂತೊಂಡೆ ಕಂಬಳದ ಕೊಂಡೆ ಏನೊಂಜಿ ಸ್ಫೂರ್ತಿಯಿಂದ ಅಂತಂದೆ ಯಾನು ಭಾಗವಹಿಸೋಡೆ ಅಂತ ಪನ್ಪುಣ ವಿಷಯ ಅಂತಂಡೆ ಅಪ್ಪಗ ಈತ್ ಕಂಬಳಗೊಂಜಿ ಗೌರವ ಈತ್ ಒಂಜಿ ಜನಪ್ರಿಯತೆ ಬುಕ್ಕೊಂಜಿ ಇಂಚಿನ ಅಪ್ಪಗ ಸೆನ್ಸರ್ ಲೆಜ್ಜಂಡು ನಮ್ಮ ಕಂಬಳದ ಎರು ಬರ್ತುನ ಹಜ್ಜದ ಮಿತ್ತ ನಿರ್ಧಾರ ಮಾಡ್ಬಿಟ್ಟು ಭಾರೀ ಜ್ಞಾನ ಬೋಡು ಇರ್ಲು ಎಂಚ ಬರ್ತು ಅಂತ ಪಂಡ್ರೆ ಅಪ್ಪಜಿ ಅಂಚ ಮತ್ತೆ ಐಕೆ ಕೆಲವು ಟ್ರಿಕ್ಸ್ ಉಂಟು ಐ ತೂಪುನ ಇದು ಪರಿಗಣಿಸೋಣ ಆ ಟ್ರಿಕ್ಸ್ ಮಾತೆ ಕಲ್ತೊಂದಿತ್ತೆ ಆ ಟ್ರಿಕ್ಸ್ ಹಿಂಗೆ ಅವು ಸಕ್ಸಸ್ ಯಾರ ಸಾಧ್ಯ ಆತನಂದು ಎನ್ನೊಂದುಲ್ಲೆ ಆಂಡ ಯಾನು ಎನ್ನ ಮನಸ್ಸು ಇತ್ತೆಲ್ಲ ಉಂಡು ಯಾನು ಪೂರ ಕಲ್ತದಾತಜಿ ನಾಳೆ ಏತ ಕಲ್ಪೆರುಂಡು ಆ ಅಂಚಾದಿಪ್ಪನಾಗ ಈ ಕಂಬಳ ಅಂಚನೆ ಒಂದು ಮಲ್ಲ ಜ್ಞಾನ ಭಂಡಾರ ಎನ್ನ ಒರಿ ಕಲ್ಪೆರ ಸಾಧ್ಯಜಿ ಐನು ಕಲ್ತೊಂದು ಪೋಪುಣವೇ ನಾವು ವ್ಯಕ್ತಿತ್ವ ಅಂತ ಎನ್ನೆ ಒಂದುಲ್ಲೆ ಪನ್ನ ದಿನಲ ಕಲ್ಪೆರ ತಿಕ್ಕೊಂಡು ಬೇತೆ ವಿಷಯ ತಿಕ್ಕೊಂಡು ಅಂಚ ಸೊ ಆನಿಡ್ದಿಂಚಿ ಸರಿ ಸುಮಾರು 30-35 ವರ್ಷ ಆತುಂಡು ಇತ್ತವರ ಪಿರದಿರುಗತ್ತು ನಾಗ ದಾದ ಬದಲಾವಣೆ ಐತೇನೆ ಸರ್ ಸತ್ಯ ಪನ್ಪುಡ ಯಾನು ಆ ಒರ್ಮಳೆ ಕ್ಲಾಸ್ ಹೆಂಗೆ ನೆನಪಿತ್ತಂದು ಹೆಂಗೆ ಐದು ಬೊಕ್ಕ ಸುಮಾರು ವರ್ಷ ಒಂದು ನೆನಪಿಜ್ಜಿ ಪಂಡ ನಂಗೆ ಅಗತ್ಯ ಜಾತಿ ಹಿಂಗೆ ಅಪ್ಪಗ ಇತ್ತೆತ್ತು ನಂಗೆ ಆಪುಂಡು ಯಾನು ಅಪ್ಪಗ ಪತ್ತಂಡ ಯಾನು ಮಲ್ಲ ಜನದತ್ತು ಆ ಒಂಜಿ ಅವಕಾಶ ಆತನ ಒಂಜಿ ಆ ಸಂದರ್ಭ ಒಂಜಿ ಮನುಷ್ಯನ ಇತ್ತ ಒಂಜಿ ಯಕ್ಷಗಾನೋಡು ಒಂಜಿ ಮಲ್ಲ ವೇಷರಿ ಬತ್ತಿ ನಮ್ಮ ಕೊಂಜಿ ವೇಷರಿ ಮಲ್ಪೊಡೆತ್ತಿ ಅವು ಒಂಜಿ ಅವಕಾಶ ಎಂತು ನೋಡು ಅವು ನಂಗೆ ಕೊಂಜಿ ಪ್ರತಿಷ್ಠೆ ಎಂತು ನೋಡು ಐನು ಮಲ್ಪೆ ನಂಗೆ ಸಾಧ್ಯ ಉಂಡು ನಮ್ಮ ಹೃದಯನ ಗಟ್ಟಿ ಮಲ್ತು ನೋಡು ಕೆಲವು ಸಂದರ್ಭ ನಮ್ಮ ಉಸಿರನ್ನು ಗಟ್ಟಿ ಮಲ್ತು ನೋಡು ಈಗ ಪೋಡಿತೊಂದು ಒಂಜಿ ವಿಷಯ ಕುಲ್ಯನಾಡ ಖಂಡಿತ ಆದ್ರೂ ಒಯ್ನು ಮಲ್ಪೆರ ಸಾಧ್ಯ ಅಜ್ಜಿ ಹಿಂಗೆ ಮಲ್ಪೊಲಿ ಒಂತ ನಂಗೆ ಐತ ಬಗ್ಗೆ ಜ್ಞಾನ ಬೋಡು ಅವನು ಮಲ್ಪೊಲಿ ಆ ವಿಷಯನ ಮಲ್ ತೊಜ್ಪೋಲಿ ಇತ್ತು ನಾಡ ಐತೆ ಅಶೋಕ್ ರೇಖಲಿ ಬೆಂಗಳೂರು ಕಂಬಳ ಮಲ್ತಲೆ ಕಾನೆ ಮಲ್ಪೊಲೆ ಕಾನೆ ಏರಿಯಾಗಲೂ ಒಂದು ಮಲ್ಪೆರ ಸಾಧ್ಯತೆ ಇಜ್ಜಿ ಆ ಧೈರ್ಯ ಆ ಒಂದು ವಿಚಾರಗಳು ಅಂಚ ಆ ಒಂದು ಒವೇ ವಿಷಯ ಒಂದು ಧೈರ್ಯ ಒಂದು ವಿಶ್ವಾಸ ಒಂಜಿ ಪ್ರೀತಿ ಇತ್ತನಾಡ ಒಂಜಿ ಗುರಿ ಇತ್ತನಾಡ ಮಲ್ಪೆರ ಸಾಧ್ಯತೆ ಉಂಡು ನಾನು ಆತ ಮಲ್ಲ ಒಂದು ಹತ್ತನಾಡ ಈ ಕಂಬಳದ ಬಗ್ಗೆ ಒಂತೆ ಜ್ಞಾನ ಉಂಟು ಹೆಂಗೆ ಸಂತೋಷ ಉಂಡು ಐಟು ಹೆಂಗೆ ಐಟು ಒಂದಿನ ಅಲ್ಪ ಉಂತೊಂಡೇರ ಪೂರ ಸಂತೋಷ ಉಂಡು ಅವ್ಳು ಹೆಂಗೆ ಪೋದಾನ ಏನು ಇಲ್ಲೆಡೆ ಪೋಯ್ಲಿಕ್ಕೆ ಹಾಪುಂಡು ಪೂರ ಪರಿಚಯ ಆದಾಕ್ಲಿ ಅಕ್ಲು ಬತ್ತೊಂದು ಈತ ಗೌರವ ಕೊರ್ಪೇರು ಏನು ಮಾತು ತೂನ ಒಂಜಿ ಆನಂದ ಖುಷಿ ಮಂಡ ಈಗಿನ ಮಲ್ಪನ ಕಾಯಕಡಿ ಇರೆಗ್ಲ ತೃಪ್ತಿ ಗೌರವ ದಾಳ ಸಂಭಾವನೆ ಎಂಕ್ಲು ದಳತ್ತು ಎಂಗ್ಲೆ ಪ್ರೀತಿ ವಿಶ್ವಾಸ ಒಂಜಿ ಒಟ್ಟಿಗೆ ಒಂಜಿ ಪೋಪುನ ಅಗ್ಲೊಟ್ಟಿಗೆ ಕುಲ್ಲುಣ ಆ ದುಂಬದ ಪ್ರೀತಿ ವಿಶ್ವಾಸವನ್ನು ಪಡೆಯೋಣ ಸತ್ಯ ಒಂಜಿ ಭಾರಿ ಖುಷಿ ಅವನು ಪಂಡ ಇರ ಕಂಬಳ ಐತೊಟ್ಟಿಗೆ ಇರ್ನ ವಿದ್ಯಾಭ್ಯಾಸ ಪೂರ ಒಟ್ಟೊಟ್ಟಿಗೆ ಮಲ್ತೊಂದು ಪೈರ್ ವಿದ್ಯಾಭ್ಯಾಸ ಪೂರ ಎಂಚ ಎನ್ನ ಡಿಗ್ರಿ ಪದವಿ ಎನ್ನ ವಿವೇಕಾನಂದ ಕಾಲೇಜಿದು 1991 ಆತನು 5 ಬುಕ್ಕ ಶಿವಮೊಗ್ಗಡು ಯಾನು ಆರ್ಟಿಗೆ ಮಲ್ದೆ ಮಲ್ಪೆರ ಕಂಪ್ಲೀಟ್ ಮಲ್ತೆ ಇದಕ್ಕೆ ಕೆಲವು ಒತ್ತಡ ನಾನು ವಾಪಸ್ ಬತ್ತೆ ಅಂಚಾದು ಪುನಗ ಈ ವಿದ್ಯಾಭ್ಯಾಸ ಇದಕ್ಕೆ ಇಲ್ಲದ ಕೆಲವು ವ್ಯವಸ್ಥೆಲು ಐದಕ್ಕೆ ಇನ್ನೊಂದು ಶಾಲಾ ಒಂದು ಕಾರ್ಡ್ ಉಂತೋಡು ಇಲ್ಲದ ವ್ಯವಸ್ಥೆಲ್ಲ ಸರಿಯಾವಡು ಒಪ್ಪನೊಟ್ಟಿಗೆ ಯಾರಿಗೊಂದು ಬೆರಿ ಸಾತಾದು ಉಂತೋಡು ಇನ್ನು ಮಾತ್ರ ಕೆಲವು ವಿಚಾರಗಳು ಮಲ್ತೊಂದು ಪೇರ ಅವಕಾಶ ಆತಂದು ಆ ದೇವರ ದಯ ನನಲ ತಿಂಗ್ಳಿ ಬಾರಿ ಮಲ್ಲ ಒಂಜಿ ಆ ಗುರಿ ಆ ತೋಜ್ಜಿ ಒಂಜಿ ಪೊರ್ಲುಡು ಒಂಜಿ ಪ್ರೀತಿ ವಿಶ್ವಾಸಡು ನೆಮ್ಮದಿದ ಜೀವನನೇ ನಮ್ಮ ಜೀವನ ಅದು ಪೋಡು ನಂಗೆ ಕೊಂಚ ಆಸೆ ಆಯ್ತು ಅಂಚ ಕೊಡ್ಪೇರು ಓಕೆ ಇತ್ತೆ ಕಂಬಳ ಒಂಜಿ ತೀರ್ಪುಗಾರರ ಆದುಪ್ಪಡು ಅಥವಾ ನಾವು ಕಮೆಂಟ್ರಿ ಪನ್ಪುನ ಆದುಪ್ಪಡು ಈ ಉದ್ಘೋಷಣೆದ ಒಂಜಿ ಜವಾಬ್ದಾರಿ ಆದುಪ್ಪಡು ಒಂದು ಏತ್ ಬಂಗದ ಬುಕ್ಕ ಏತ್ ಸುಲಭ ಸರ್ ಒಂಜಿ ಐತಪ್ಪನ ಚಾಲೆಂಜಿದ ಬಗ್ಗೆ ಎಂಚ ಪನ್ಪಾರಿ ದಾದ ಬಂಡ ಏತ ವಿಷಯಗಳು ಚರ್ಚೆ ಆಗೋದುಪ್ಪ ಅದು ಯಾನು ತೂ ಒಂದು ನೆಂಚಿನ ಪಂಡ ಈ ಉದ್ಘೋಷಣೆದೊಟ್ಟಿಗೆ ಈ ತೀರ್ಪುಗಾರನ ಒಂದು ಉದ್ಘೋಷಣೆದೊಟ್ಟಿಗೆ ಒಂದು ಜೀವನ ವ್ಯವಸ್ಥೆ ಎಲ್ಲ ಆದುಪ್ಪು ಒಂದು ಇತ್ತದ ಈ ಒಂಜಿ ಹೊಸ ಆಧುನೀಕರಣ ಜೀವನ ಐಟಿ ಒಂಜಿ ಅಪ್ಪೆ ಅಮ್ಮನ ಕನ್ನಡಿ ಬುಡಿದಿನ ಸಂಸಾರದ ವ್ಯವಸ್ಥೆಲೆಲ್ಲ ಆತನ ಒಂಜಿ ವ್ಯವಸ್ಥೆಲೇನು ಐತೆ ಕೆಲವು ಸತಿ ನಮ್ಮ ಒಂಜಿ ಜನಕ್ಕಲಿಗೆ ಒಂಜಿ ತತ್ವಬದ್ಧವಾದ ಒಂಜಿ ಪನ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ಒಂದು ಆದುಪೋಡು ಎರು ಬುಡ್ನಾಗ ಬಾರಿ ಪೊರ್ತಾದು 5 ನಿಮಿಷ ಮಾತು ಆನಾಗ ನಮ್ಮ ಕೇವಲ ಕಾಲ ಆಲೆ ಬೆಲೆ ಎಂಬೆ ಬೆಲೆ ಎಂದು ಜೋರು ಮಲ್ತೊಂದು ಬಬ್ಬೆ ಬಾಡೊಂದು ಮಲ್ತೊಂದು ಉಪ್ಪು ನೀಡ್ದ ಜನಕ್ಕೆ ದಾದಾಪುಡು ಮಾತೆಲ್ಲ ಇಲ್ಲದ ಒತ್ತಡೋದು ಇದೇ ಕಂಬಳ ಬರ್ಪುಣಿ ಮೂಲ ಒಂಜಿ ನಮ್ಮನೆ ದನ್ನೆರಡ್ಡೆ ಬೊಬ್ಬೆ ಗರಟೆ ಹೇಗೆ ದಾದಾಪುಡು ವಿಮುಖ ಕಾಪಿ ಅಂಚೆ ಬನ್ನಾಗ ಆಕ್ಲಂಜಿ ಪೊಂಜಿನಾಕ್ಲಿ ಬನ್ನಾಗ ಪ್ರೀತಿ ವಿಶ್ವಾಸನು ಅಕ್ಕನಲ್ಲಿ ಬತ್ತಿರತ್ತ ಇಂಚಿನ ಅಪ್ಪಗೆ ಇಂಚಿನ ಬರ್ಪುಡು ಬಾಯಿಡ್ದು ಆ ಸರಸ್ವತಿ ಅಪ್ಪ ಶಾರದ ಇಂಚಿನ ಕೊರ್ಪೇರು ಆಯ್ನ ಒಂಜಿ ಸುಂದರವಾದ ಸುಲಲಿತವಾದ ಪ್ರೀತಿಪೂರ್ವಕವಾದ ಪಟ್ಟೊನ್ನಾಗ ಇದು ಒರಿಯನ ಒಂಜಿ ಬತ್ತಲ ಒಟ್ಟಿಗೆ ಪುರ ಬಾಲೆ ತಪ್ಪಂಡು ನಾನೇ ಬಾಲೆ ತಪ್ಪದ ಜೋರ್ಡು ಪನ್ಪುಣಿದ್ದು ಅಣ್ಣ
ಅನ್ನ ಅವಳು ಬಾಲೆ ಒಂಜಿ ಬತ್ತ ಬೇತೇನೆ ಒಂಜಿ ಹಾಸ್ಯ ಮಿಶ್ರಿತವಾದ ಪಂಡದು ಏತ್ ಟೆನ್ಷನ್ ಇತ್ತಿಲ್ಲ ಐದು ಪ್ರೀತಿಪೂರ್ವಕವಾದ ಪಂಡದು ಆಗ್ಲೂ ಒಂಜಿ ಧೈರ್ಯ ಕೊಡ್ದು ಅನ್ನ ಬಾಲೆ ತಿಕ್ಕುವೆ ಮೂಲ ಕಂಬಳ ಮಾತ ಅಂಚ ಆಪು ಜನ ಇತ್ತೆ ತಿಕ್ಕುವೆರು ಇದು ವೇದಿಕೆ ದಡ್ಡೆ ಪೋಲಿ ಐಕೊ ಜವಾಬ್ದಾರಿ ವ್ಯಕ್ತಿ ನಾಡ್ದು ಪಣ್ಣೋಣ ನಾನಾಗ ಹೆಂಚಿನ ಒಂಜಿ ಬಂಗೋಲ್ಲ ನೀರಾದ ಮಲ್ಪೇರ ಆಪುಡು ಈ ವಿಚಾರಡು ದೇವರು ಒದಗಾದು ಕೊಡ್ತೇರು ಅಪ್ಪಗನೆ ಮಂಡೆಡು ಬರಡು ಒಂಜಿ ಮೈಕ ಪತ್ತದಾನ ಕೇವಲ ಮೈಕ ಪತ್ತೆ ಇಂಚ ಮಲ್ಪೋಡು ಅಂಚ ಮಲ್ಪೋಡು ಸ್ವರದೇರ್ಪೋಡು ನತ್ತು ಆ ಸ್ವರ ಬರೋಡು ಸ್ವರ ಬರಿಯ ನಾವು ಬಾರಿ ಪ್ರಾಕ್ಟೀಸ್ ಮಲ್ಪೋಡು ಆಪುಡು ಬುಕ್ಕ 24 ಗಂಟೆ ಪಾತ್ರೆಗಳ ಸ್ವರ ವ್ಯಾರಬಲ್ಲಿ 5 ಅವರ ಐಕ್ ಬೋಡಿತ್ತಿನ ವ್ಯವಸ್ಥೆಯಲ್ಲಿ ನಾವು ಮಲ್ಪೋದು ಪೋಡಾಪುಡು ಎಡ್ಡೆ ಮುಂಚ ಕಲ್ಸಾಯನ ಐಕ್ ಹೆಂಚಿನ ಬೋಡು ಆ ಒಂದು ಸ್ವರ ಪೋಂಡತ್ತೆ ಸ್ವರ ಪೋಂದ್ಲೆ ಬುಕ್ಕಲೊಂದು ಇತ್ತದ ದಾಲ್ ದುಂಬು ದಾದ ಒಂಡೆ ನನ್ನೇ ಪೋಂದು ಪುನಗ ಒಂಜಿ ಕಂಬಳನ್ನು ಒರಿಯೇ ಸುಧಾರಿಸಿರೋಂಡು ಇತ್ತೆ ದಾಣ ಎತ್ತುಕೊಂಡ ಇತ್ತೆ ತೀರ್ಪುಗಾರನಿ 10-20 ಜನ 15 ಜನ ಇಪ್ಪೇರು ಅಂಚಾದ ಪುರ ಒಂದು 2 ಗಂಟೆ 3 ಗಂಟೆ ಮಲ್ಪೇರನೇ ಅವಕಾಶ ಐದವರ ಒಂಜಿ ಪೊರ್ಲುಡು ಮಲ್ಪೇರ ಇತ್ತೆ ಭಾರಿ ವ್ಯವಸ್ಥೆಲುಲ್ಲ ದುಂಬು ಕಂಬಳಡು ಪೋದು ಅಲ್ಲಿ ಪೊಪ್ಪನಾಗ ಒಂಜಿ ಉಂಚರ ವ್ಯವಸ್ಥೆಲಿ ಇಜ್ಜಂದು ಬೊಕ್ಕಾಗ್ಲಿ ಮೀಪುಣ ವ್ಯವಸ್ಥೆ ಅವು ಒಂದು ಓಲೆ ಇಜ್ಜಂದು ಇತ್ತೆ ಪೂರ ವ್ಯವಸ್ಥೆಲಿ ಉಲ್ಲ ಈ ವ್ಯವಸ್ಥೆಲದೊಟ್ಟಿಗೆ ಕಂಬಳದ ವ್ಯವಸ್ಥೆಲ್ಲ ನಾವು ಜವಾಬ್ದಾರಿ ಮಲ್ತೊಂದು ಪೋಡು ನಾನು ಇರಾದೆ ಅದು ಯಾರನ್ನತ್ತು ಮಾತು ತೀರ್ಪುಗಾರಲ್ಲ ಇಂಚ ಮಲ್ತೊಂಡು ಓಕೆ ಅಂಡ ಆತೆ ಜವಾಬ್ದಾರಿ ಉಂಡು ಐನ್ ನಿಕ್ಲು ಆತು ಒಂಜಿ ಪೊರ್ಲುಡು ಒಂಜಿ ಹಾಸ್ಯ ಮಿಶ್ರಿತವಾದ ಪಾತೆರೊಂದು ಕುಸಾಲು ಮಲ್ತೊಂದು ಐನೊಂಜಿ ನೆಟ್ಟು ಮಲ್ತೊಂದು ಪೋಪಾರು ನೆಟ್ಟು ನಿಕ್ಲೆಗೆ ಎದುರಾಪಿನ ಒತ್ತಡದಾದ ಸರ್ ನಿಕ್ಲೆಗೆ ದಾದ ಪ್ರೆಷರ್ ಬರ್ಪುಂಡು ಆ ಟೈಮ್ ಅಲ್ಪ ಅಂದು ದಾದ ಅಪ್ಪನ ಹೊಂಡ ಈರು ನಮ್ಮ ಮನಸ್ಸುಡು ಇತ್ತೆ ಒಂಜಿ ಕಲೆಯನ್ನು ಪನ್ನಾಗ ಆ ಬುಕ್ಕೊರ್ಲೇನು ಒಪ್ಪೋಡು ಅತಿ ಆಗ್ಲೇ ಖುಷಿ ಆದುಪ್ಪೋಡು ಈರ್ನ ಮನಸ್ಸಿನ ನನ್ನೊಂದು ದಾಯಿ ಒಂಜಿ ಕೆಲವು ಕಿಸ ದಾದ ಅಪ್ಪನ ಅವು ಅಕ್ಲಿಗೆ ದಾನೆ ಪೂಜಾರು ಬರ್ಪಣೆ ಎಂಕ್ಲಿಂದ ದಾನೆ ಇರ್ಲಕ್ಕೇನು ಜೀರೊಂದು ವ್ಯವಸ್ಥೆಲಿ ಉಪ್ಪ ಕಿಂಚಂದು ಗೊತ್ತಾಪುಜಿ ಅತ್ತಂಡ ಕಂಬಳದ ರೂಪಡು ಎಪ್ಪಡು ಅವು ಬಾರಿ ಒತ್ತಡ ಎಪ್ಪಡು ಇರ್ಲಿ ನಕ್ಲಿನಲ್ಲಿ ಎಪ್ಪೋಡು ಇರ್ತಕ್ಲೇನೆ ಪನ್ನೋಡು ಇಂಚಿನ ವ್ಯವಸ್ಥೆ ಎಲ್ಲ ಜನಕ್ಕಳ ಮನಸ್ಸು ಉಪ್ಪು ಆಂಡ ಈ ಒತ್ತಡನ ಸರಿ ಮಲ್ತದೆ ಎಂಕ್ಲದಾದ ಅನ್ಪಂಡ ಎಂಕ್ಲನ ಐನೊಂಜಿ ವ್ಯವಸ್ಥೆಲುಲ್ಲ ಎಂಕ್ಲನ ಎನ್ನ ಮನಸ್ಸಾದನ ಎಂಕ್ಲ ತಂಡದ ಇಂಚಿನ ಮನಸ್ಸು ಪಂಡ ಹೂವೇ ರೀತಿ ಏರಿಯಾಗಳು ವೈರುಧ್ಯ ಒಂದು ಲೆಕ್ಕ ಬೇಜಾರ ಒಂದು ಲೆಕ್ಕ ಒಂಜಿ ಸಂಘಟಕರ್ನ ಆ ಭಾಗದ ಕಂಬಳ ಮಲ್ಪುಣಾಯನ ಇಂಚಿನ ತೀರ್ಮಾನ ಉಂಡು ಕಂಬಳ ಮಲ್ಪುಣಾಯನ ಇಂಚಿನ ವ್ಯವಸ್ಥೆ ದಯಪಡ ದುಡ್ಡು ಪಾರ್ದು ಕಂಬಳ ಮಲ್ಪುಣ ಸಂಘಟಕಿ ಬಹುಮಾನ ಕೊರ್ಪುಣ ಆಯಿ ಆತ ಖರ್ಚು ಮಲ್ಪುಣ ಆಯಿ ಆ ವ್ಯವಸ್ಥೆಲೇನ ಆಡ್ ಒಂಜಿ ಫಂಡ್ ಒಂದು ಸರಿಗಟ್ಟ ಮಲ್ತೊಂದು ಪೋಪುಣ ಐತ ಒಟ್ಟಿಗೆ ಜಿಲ್ಲಾ ಕಂಬಳ ಸಮಿತಿ ಆದುಪ್ಪು ಕಂಬಳ ಸಮಿತಿ ದಾಖಲ ಆದುಪ್ಪು ಅಕ್ಲೆಲ್ಲ ಒಂಜಿ ವೇಳೆ ನಮ್ಮ ತಪ್ಪಿತ್ತ ಸರಿ ಒತ್ತೊಣ್ಣ ಅದನ್ನ ಅಕ್ಲೆ ತಪ್ಪಿತ್ತ ತಿದ್ದೋರ ನಮ್ಮಲ್ಲ ಪಂಡೋಣ್ಣ ಒಟ್ಟಾರೆ ಅದು ಯಾನೇ ಮಲ್ಲೆತ್ತು ಯಾನ್ ಎಲ್ಲಿಲ್ಲತ್ತು ಎಂಕ್ಲ ಗೌರವ ಉಂಡು ಆಯಲ ಗೌರವ ಉಂಡು ಎರ್ತು ಯಜಮಾನಿಲ ಗೌರವ ಉಂಡು ಎರು ಪತ್ತುನಾಯಲ ಗೌರವ ಉಂಡು ಎರ್ತು ಬಲಿಪುನಾಯಲ ಗೌರವ ಉಂಡು ಕಮಲ ಮಲ್ಪೋನಾಯಲ ಗೌರವ ಉಂಡು ಮಾತೆರೆಗೆಲ್ಲ ಗೌರವ ಉಂಡು ಅಂತ ಪನ್ಪುಣ ತೆರಿಯೊಂದು ಎನ್ನ ಗೌರವ ನೋಡಿತ್ತೊಂದು ಪೋಪು ನಾವು ನಮ್ಮ ಆತ್ಮ ಬೇಲೆ ಓಕೆ ಒಂದು ಕಂಬಳ ಇತ್ತೆ ಭಾಳ ಮಸ್ತ್ ಪುಗರ್ತೆ ಪಡೆಯೊಂದುಂಡು ಭಾರಿ ಜನಪ್ರಿಯತೆ ಬರೋದುಂಡು ಇತ್ತೆ ನಮ್ಮ ಬೆಂಗಳೂರುಗಳ ಪೋವೊಂದುಲ್ಲ ಅಂಡ್ ಐಕು ದುಂಪು ಇತ್ತೆ ನಮ್ಮ ಕಂಬಳ ಕೂಟಲೆಗೆ ಬರ್ಪುನಂಚಿನ ಜನಮನ್ಲಾದುಪ್ಪುಡು ನಮ್ಮ ಜವಣಿರಾದುಪ್ಪು ಮಸ್ತ್ ಸಂಖ್ಯೆಡು ಬರೋದಿಲ್ಲೇರು ಈರು ಅಪಗ ದುಂಬು ಈರು ಎಲ್ಲಿ ಒಪ್ಪುನಾಗತ್ತಂಡ ಈರು ಬೊಳೆ ಒಂದು ಬನ್ನಗತ್ತು ಒಂದು ಬತ್ತನ ಕಂಬಳ ಕೂಟಲೆಗ್ಲ ಇತ್ತದ ಕೂಟಲೆಗ್ಲ ಈರು ತೂಯಿನ ಮಟ್ಟದ ದಾದ ವ್ಯತ್ಯಾಸ ಉಂಡು ದಾದಾತನ ಬಂಡ ಕಂಬಳ ಹೂವೇ ರೀತಿ ಮಲ್ಲ ವೈಭವಲಿ ಬತ್ತು ಇಚ್ಚಾನು ಖಾಲಿ ಓಟ ಇತ್ತಂದ್ರೆ ಐತೊಟ್ಟಿಗೆ ಐತವೇ ಆಯ್ನ ಜನಕ್ಕೂ ಇತ್ತೇರು ಆಯ್ನ ತೂಪುಣ ಆ ಭಾಗದ ಪ್ರದೇಶಕ್ಕೆ ಬತ್ತೊಂದಿತ್ತೇರು ಕೆಲವು ಬಜಗೋಳಿ ಮೀಜಾರು ಒಂದು ಪುದರ ಪಡೆಯಿನ ಕೆಲವು ಕಂಬಳರು ಅಂತ ಜನ ಜಾಸ್ತಿ ಇಪ್ಪಿದ್ರು ಇತ್ತ ಅಂಚತ್ತು ಒಂಜಿ ಐನಾಜಿ ವರ್ಷೋಡು 10 ವರ್ಷೋಡು ತೂನಾಗ ಐದು ಒಂಜಿ 10 ಇರುವ ಪಾಲ 5 ಜಾಸ್ತಿ ಜನ ಒಂಜಿ ಇಂಚಿ ಪಡ ಬತ್ತನ ಕಾಂತಾರ ಸಿನಿಮಾಲ ಐಕ್ ಆಕರ್ಷಣೀಯವಾದದ್ದು ಅತನ ಒಂಜಿ ಕೆಲವು ನಮ್ಮ ಪುಣ್ಯನಕಲು ತುಂಬ ಕಂಬಳ ತುಯ್ಯರ ಬಲ್ಲಿ ಪನ್ಪಡ ವ್ಯವಸ್ಥೆ ಇತ್ತು ನನಗೆ ಇತ್ತದಾದ ಆತನ ಪಂಡ ಅವು ಮೂಢನಂಬಿಕೆ ಅವು ತೂವಳಿ ಪನ್ಪಡ ವ್ಯವಸ್ಥೆ ಇಲ್ಲ ಆತನು ಪುಣ್ಯನಕಲೇ ರುಕಟ್ಟ ಉದಾಹರಣೆ ಉಂಡು ಅವು ಪೂರ ಒಂದು ಮೂಢನಂಬಿಕೆ ಜನಕ್ಕೆ ಗೊತ್ತಾದನಾಗ ಪುಣ್ಯನಕಲೆ ಬರೋ ಶುರುವಾಯಿರು ಪುಣ್ಯನಕಲೆ ಬರ್ನಾಗ ಜೋಕ್ಲೇ ತೊಗೊಂಡ್ರೆ ಶುರುವಾಯಿರು ಅಂಚಾದು ಜನ ಮಾನಸೋಡು ಇತ್ತೆ ಆಯಿ ತುಯ್ಯರ ಬಲ್ಲಿ ಮೇ ತುಯ್ಯರ ಬಲ್ಲಿ ಏರ್ಲಜ್ಜಿ ಮಾತೆರ್ಲ ತೂವಳಿ ಒಂದೊಂದು ಕೃಷಿಕನ ಬದುಕುದ ಅವಿಭಾಜ್ಯವಾಯಿನ ಅಂಗ ಆಯೆ ಕಟ್ನ ಎರುಣು ಆಯ್ತು ಪ್ರದರ್ಶನ ಮಲ್ಪೊಂಜನೆ ವ್ಯವಸ್ಥೆ ನೆಟ್ಟು ದೇವರ ಆರಾಧನಾ ಪದ್ಧತಿಲು ಉಂಡು ದೇಪಂಡ ಎರು ಬುಡುಪುನಲ್ತು ಕಂಬಳದ ಎರು ಆದ ಕಟ್ಟಾಡೆ ಮುಟ್ಟಲ ಪ್ರತಿ ಕ್ಷಣೊಟ್ಲ ದೇವರನ ವ್ಯವಸ್ಥೆ ಇಟ್ಟುಲ್ಲ ಎರು ಬುಡ್ನಾಗ ಏನು ಇಲ್ಲದ ಬಿಚ್ಚದ ಬುಡುಪುಣ ಎರ್ಲೇನು ಪತ್ತೊಂದು ಪೋದು ಕಂಬಳದೊಳು ಜಪ್ಪವಣ ಕಂಬಳ ಜತ್ತದು ಮಂಜೊಟ್ಟಿಗೆ ಬತ್ತದು ಮಂಜೊಟ್ಟಿಗೆ ಜಪ್ಪವಣ ಮುಳು ಪೂರ ಬೇತೆ ಬೇತೆ ಆರಾಧನೆ ವ್ಯವಸ್ಥೆಲುಲ್ಲ ನೆನ ಪೂರ ದೀವೊಂದು ಆಯ್ ಮಲ್ಪಿ ಬುಕ್ಕೊಂಜಿಂಚಿನ ಪಣ್ಣಾಗ ಒಂಜಿ ಧರ್ಮಕ್ಕೆ ಸಂಬಂಧಪಟ್ಟನ ಒಂದು ಜಾತಿಗೆ ಸಂಬಂಧಪಟ್ಟ ಬಾತೆಲ್ಲ ಸೇರಿದ ಮಲ್ಪೊಂಜ ವ್ಯವಸ್ಥೆಗಳಿಗೆ ಜನ ಆಕರ್ಷಣೆ ಆಯಿರು ಇಂಚ ದುಂಬು ಇತ್ತೆ ಪಿಲಿತ್ತ ವ್ಯವಸ್ಥೆದ ಇತ್ತನ ಪಿಲಿವೇಷದ ಇತ್ತೆ ಪಿಲಿವೇಷದಲ್ಲಿ ಬೇತೆ ಬೇತೆ ರಂಗ ಬರ್ತವೆ ಬೊಕ್ಕ
ನೆಟ್ಲ ಅಂಚನೆ ಒಂದು ಯೂಟ್ಯೂಬ್ ಇಂಟರ್ನೆಟ್ ತೂದು ಜನಕ್ಕಲು ಕಂಬಳ ಬರ್ರಾಯರು ಬರ್ರಾದ ಜನಕ್ಕಲು ಪೂರ ಪೊಂಜನಾಕ್ಲ ಆಂಜನಾಕ್ಲ ಪೂರ ಬರ್ಪಲೇಕಾಯರು ಬರ್ಪೊಂಜ ವ್ಯವಸ್ಥೆಲಾಯ ಕುಲ್ಲುನಂಚ ದುಂಬಂಜನ ಟ್ಯೂಬ್ ಲೈಟ್ ಕಂಬಳ ರೆಡ್ ಕರೆತ ಬರಿಟ್ರು ಟ್ಯೂಬ್ ಲೈಟ್ ಒಂತೆ ಐಕೆ ದುಂಬು ಗ್ಯಾಸ್ ಲೈಟ್ ಇತ್ತು ಐದು ఒక ಟ್ಯೂಬ್ ಲೈಟ್ ಆಂಡ್ ಈ ಟ್ಯೂಬ್ ಲೈಟ್ ತಪ್ಪೋದಿತ್ತೆ ಹೊನೋಲ ಬೆಲಕಿನ ಆಂಡ ರಾತ್ರಿ ಬಗೆಲು ಒಂಜೆ ನಾಡು ಬೋಡಿತ್ತಿನ ಚಪ್ಪರದ ವ್ಯವಸ್ಥೆ ಆಂಡ್ ಪೊಂಜನಕ್ಲ ಆಂಜನಕ್ಲಿ ಬೇತೆ ಕುಲ್ಲೇರ ಗ್ಯಾಲರಿಲಾಯ ವೇದಿಕೆ ಎಂದು ಬಂದು ಅಪ್ರತಿಮವಾದ ಬತ್ತಂದು ಜನ ಆಕರ್ಷಣೀಯ ಕೇಂದ್ರ ಆಂಡ್ ಇತ್ತೆ ಬೆಂಗಳೂರುಲ ಈ ಕಂಬಳ ಆದು ಆ ರಾಜಧಾನಿ ಆದಾಯದ ಬುಕ್ಕದ ಕಂಬಳದ ಸ್ಥಿತಿಗತಿನ ಜನಕ್ಕಲೇನ ಬರ್ಪಾಟಿಗೆ ಭಾರಿ ಮಲ್ಲ ಒಂದು ಆಪುಂಡು ಅಂತಾರಾಷ್ಟ್ರೀಯ ಮಟ್ಟದ ಮನ್ನಣೆ ತಿಕ್ಕೊಂಡು ಆ ಪ್ರಾಣಿ ದಯ ಸಂಘದಾಗಲಿ ಪೇಟದಾಗಲಿ ಉಂತಾರ ದಾಯ ಪಂತೇರಂದು ಆ ಪೇಟದಾಗಲಿ ಯಾವ ಹೊರಟೆ ಇರ್ತದೆ ಅವೇ ಆ ವಿಚಾರಕ್ಕೆ ಬರ್ತಾರೆ ಅವೇ ಒಂಜಿ ಸಮಸ್ಯೆ ಹಿಡ್ದು ಅದು ಒಂಜಾತ್ತು ಸಮಯ ನಮ್ಮ ಊರು ಕಂಬಳ ಕೂಟಲ ಆಯ್ಜ ಉಂತ್ಯ ಅಪ್ಪಾಗ ಮಸ್ತ್ ಕಂಬಳದ ಯಜಮಾನ್ರನಕ್ಲನ ಒಂಜಿ ಪರಿಸ್ಥಿತಿನಂತೂ ನಮಕ್ಕ ಪಂಡ ಸಾಧ್ಯ ಜಾಕ್ಲ ಅನುಭವಿಸಾಯಿನ ಬೇನೆ ಆದುಪ್ಪು ಬೇಜಾರಾದುಪ್ಪು ಅಂಡಲ ಒಂಜಿ ಎಡ್ಡೆ ಸುದ್ದಿ ಬತ್ತನು ನಮಕ್ ಪಿರಮನ್ ಪೆರ ಆಯೋಜನೆಗೆ ಅವಕಾಶ ತಿಕ್ಕದನ ಆ ಕಂಬಳ ಕೂಟಲ್ ಪಿರ ಆಯ್ರ ಶುರು ಆತನ ಅವನುಂಡು ಅಪ್ಪಾಗ ನಿಕ್ಲೆಗ್ ಪಂಡ ಈ ಕಂಬಳದ ಇಟ್ಟು ಸಕ್ರಿಯವಾದಿತ್ತು ನಿಕ್ಲೆಗ್ ಎಂಚ ಒಂದಿತ್ತು ಸರ್ ಆ ಟೈಮುಡು ಆ ಹೋರಾಟದ ಸಮಯ ಏತು ಬೇನೆ ಇತ್ತು ದಾದ ಆತ ದಾದದ ದೇವರನ ವ್ಯವಸ್ಥೆನ ದಾದನ ಎಂಕ್ಲೆಗೆ ದಾದನ ಒಂದು ಚಾಲೆಂಜ್ ಆದಿತ್ತಂದು ನಿಕ್ಲೆಗ್ಲೆ ಭಾರಿ ಒಂಜಿ ಮಲ್ಲ ಒಂಜಿ ಕೈನ ಕೊರ್ನಾರು ಸಾಕಾರ ಕೊರ್ನಾಕ್ಲು ಮಾತ ಕಂಬಳ ಸಮಿತಕ್ಲು ಒಟ್ಟಿಗೆ ಅಶೋಕ್ ರೇಖ ಒಂಜಿ ಕಷ್ಟದ ಕಾಲಡು ಯಾನ ಒಂಜಿ ತಂಡದಕ್ಲು ಆರ್ನ ಆಫೀಸಿಗೆ ಹೋದು ಪಣ್ಣಗಲ ಆರ್ನ ಪುದರ್ಡೆ ವಕಲತ್ತು ಪಾಡ್ದಿರು ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮ ಉಪ್ಪಿನಂಗಡಿ ಬುಧಾರು ಅಂಚನೆ ಜಿಲ್ಲಾ ಕಂಬಳ ಸಮಿತಿಗಳ ಪಾಡ್ದಿರು ನಮಗೆ IMA ಇನ್ನೊಂದು ಹತ್ತು ಅಶೋಕ್ ರೇಖೆಲ್ಲ ಕೊಂಚ ಭಾರಿ ಮಲ್ಲ ಸುಪ್ರೀಂ ಕೋರ್ಟಲ್ಲಿ ಇಲ್ಲಿ ಜಯತಿ ಕೊಡ್ನಾಡ ನಿಕ್ಕ ಮಲ್ಲ ಒಂಜಿ ವ್ಯವಸ್ಥೆ ಅಶೋಕ್ ರೇಖೆಲ್ಲ ಅಂಚೆ ಅದು ಎಂಕು ಸಂತೋಷ ಒಂದು ಪುಣಿಂಜಿನ ಅಂಡ ಹೋರಾಟ ಇತ್ತ ಇರ್ಲೇನ ಕೊಣೋದಿಲ್ಲ ಮಾತ ಏನು ವಾ ರಾಜ್ಯಕ್ಕೆ ಪ್ರಮುಖ ಎಲ್ಲ ಪೂರ ಸೇರೊಂದಿರ ನಾವು ಏರೆಲ್ಲ 5 ಜನ 8 ಜನ ಪಂಡ್ರಜ್ಜಿ ಪೂರ ನಾಯಕರನಾಕಲಿ ಕಂಬಳ ಆವರಣದ ಎತ್ತಿರು ಐತೊಟ್ಟಿಗೆ ಆ ಕುಡ್ಲಾಡು ರಡ್ಡು ಸತ್ತಿ ಮೆರವಣಿಗೆ ಆನಗಲ್ಲ ಇರುತ್ತೆ ಯಜಮಾನ್ರನಾಕ್ಲಿ ಎರುಣು ಕೊಣದು ಬರ್ತದೆ ಅಕ್ಲಿ ನಿಜವಾದ ಡಾಮರ್ ರೋಡ್ ನಡಪೋಜಿ ಇದು ನೆಕ್ ಗೊರಸು ಪೆಟ್ಟಾಪಣದು ಆವಡಿಗೆ ಪೆಟ್ಟಾಪಣದು ಆಂಡ ಅಲ್ಪ ಇನ್ನು ಮೆರವಣಿಗೆ ಮೂಲಕ ನಡಪದವರ ಮೂಡು ಬಿದ್ದರೆ ಇಟ್ಲ ಅವರ ಕುಡ್ಲಾಡು ಮೂಲ ಮಳಪಾದ ಆನಗನೇ ಒಂದು ದೇವರನ ದಯಾದಿಕದ ನೈಕ್ ಬುಕ್ಕೊಂಜಿ ಸಂದರ್ಭ ಕೊರೋಡದ ದಾಲ ಮಲ್ಪಲೆಕ್ಕೆ ಇಜ್ಜಿಯರು ಆಂಡಲ ಈ ಎರುತ್ತಾಗಲು ಉಂಡತ್ತಿ ಅಪ್ಪಗಲ ಎರು ಕವೇ ಕುಡು ಪಾಡೊಂದಿತ್ತೇರು ಇರ್ಲಿ ನಂಚನೆ ಮಾಲಿಸ್ ಮಾಡ್ಕೊಂಡಿತ್ತೇರು ಬಾರಿ ಚೊಕಡು ಸಾಕೊಂದಿತ್ತೇರು ಈ ರಡ್ಡು ವಿಮುಖ ಆತಜೇರು ಇದ್ದಿರ ಪಿರ ನೆಕ್ಸ್ಟ್ ಕಂಬಳನಾಗ ಆತ್ಯತೆ ಇರುವಲ್ತು ಅಕ್ಲೆಗೆ ಧೈರ್ಯ ಎತ್ತಿರಂದು ಪನೋಳಿ ಎಲ್ಲ ಯಜಮಾನ್ರ ಸರಿ ಯಾವ ದಯ ಮಾಡ ಒಂಜಿ ಕಂಬಳನೆ ಸುರುತ ಕಂಬಳನೆ ಪ್ರಾಣಿ ದಯ ಸಂಘದ ಉಂಚುದಿತ್ತೇನು ಆಂಡ ಅವೇ ವಿಮುಖ ಅಂದೆ ಧೈರ್ಯ ತಪ್ಪ ಅಂದೆ ಆಪುಡು ಪನ್ಪುಣ ವಿಶ್ವಾಸ ಅಕ್ಲೆಗೆ ಇತ್ತಂಡು ಇಂಕ್ಲೆ ಮಾತು ಇತ್ತಂಡು ನಿಕ್ಲ ಅಂಚಿನ ಮಾಧ್ಯಮದ ಭಾರಿ ಪ್ರಜೆಂದು ಕೊರಿಯಾರು ಕಂಬಳ ಉಂಚಾರ ಬಳ್ಳಿಯಿಂದ ಪನ್ಪುಣ ಪಂಡದು ಕೊರಿಯಾರು ಬೇತೆ ಬೇತೆ ಪತ್ರಿಕೆಗಳು ಮಾಧ್ಯಮಗಳು ಪೂರ ಇರ್ಲೇನ ಒಟ್ಟಿಗೆ ಕಂಬಳದ ಒಟ್ಟಿಗೆ ಇತ್ತಂಡು ಮುಂದಲ ಗೆಲುವು ಸಾಧ್ಯತೆ ಆದಿತ್ತದು ದೇವರನ ದಯ ನಿಖಿಲಂಚಿನ ವ್ಯವಸ್ಥೆಲು ಜನಕ್ಕಲ ಆಶೀರ್ವಾದ ಒಂದು ಮಾತು ಒಟ್ಟಿಗೆ ಮೇಲೈಸದು ಕಂಬಳ ಈತ್ ದುಣ್ಣ ಬಣ್ಣ ಪ್ರೀತಿ ವಿಶ್ವಾಸ ಬರೀ ಕಾರಣ ಅವೇ ನನ್ನ ದುಂಬಗ್ಲ ಅಂಚನೆ ಪಡೆದು ಮಾತೇನೆಲ್ಲ ಒಂಜಿ ಹಾರೈಕೆಲ್ಲ ಉಪ್ಪು ನಾವು ಐತ ಒಟ್ಟಿಗೂ ಸರ್ ಇರೆಗ್ ಈತ ವರ್ಷದ ಒಂಜಿ ಕಂಬಳದ ಒಂಜಿ ಜೀವನದ ಬಗ್ಗೆ ಪನ್ಪುಂಡ ಇರೆಗ್ ಮಸ್ತ್ ಖುಷಿ ಕೊರ್ನಂಚಿನ ದಿನ ಅದನ್ನ ಮರಪೆರ ಆವಂದಿನಂಚಿನ ಒಂಜಿ ಘಟನೆಗಳು ಒಂಜಿ ಕಂಬಳ ಕೂಟಡ ಆಯ್ನಂಚಿನ ಯಾನೆ ಯಜಮಾನ್ರಂಗ್ಲೇನು ಪನ್ಪುಜಿ ಪನ್ಪುನ ಅವಶ್ಯಕತೆ ಇಜ್ಜಿ ಭಾರಿ ಬೇಜಾರಾತನ ದಿನ ಬಂಡ ಒಂಜಿ ಪುತ್ತೂರು ಕಂಬಳ ಪುತ್ತೂರು ಕಂಬಳದ ವಿಚಾರ ಬೇಜಾರತ್ತೆ ಪುತ್ತೂರು ಕಂಬಳಡೆ ಯಾನು TV ರೆಫ್ರಿ ಆದಿತ್ತೆ ಅಪ್ಪ ವಿಡಿಯೋ ತುಯ್ಯರ ಅವ್ರಿ ರೆಫ್ರಿ ಅಟ್ ವಿಡಿಯೋ ರೆಫ್ರಿ ಯಾನು ಬೇರೆ ಸುಧಾಕರ್ ಇತ್ತಿರೋದು ನಾ ನೆಟ್ ಆ TVದಲ್ಪ ಒಂಜಿ ಬಡವನೇ ಇರುಳ ಒಂಜಿ ಶ್ರೀಮಂತನೇ ಇರುಳ ಸಮ ಬತ್ತಂದು ಎಂಕುಲು ನಿಜವಾದ ಪೋದಲ್ಪ ಕುಲ್ಲುದು ಆ TVದ ನೆಟ್ ಕುಲ್ಲುದು ಎಂಕುಲು ಮುಕ್ಲಲ್ಲ ಕೇನ್ಬಾ ಪರಿಣಿತ ತಂತ್ರಜ್ಞಾನದ ಕೇನ್ಬಾ ಪಾಡ್ಲೆ ಪಿರ ದೆಪ್ಪುಲೆ ಎದುರು ದೆಪ್ಪುಲೆ 4 ಸ್ಟೆಪ್ ಪಿರ ಪಾಡು 4 ಸ್ಟೆಪ್ ಎದುರು ಪಾಡು ಇಂಕ್ ಬಂಡ ಆತು ನಮ್ಮ ತಪ್ಪು ಎನ್ನ ಪೊಪ್ಪಣಿತ್ತು ತೀರ್ಪು ಕೊರನಗ ಮೂಕ ಪ್ರಾಣಿಲು ನಮ್ಮ ಆಯ್ನಾತು ಸರಿಯಾದ ಕೊಡ್ಜೆ ನಂಗೆ ದೇವರೆಡ್ಡೆ ಮಲ್ಪೇರ್ ಮನ ಪಾತೆರೆ ಇಂಕ್ಲೆಗೆ ಅಪ್ಪಗ ತುಚ್ಚಿತ್ತು ನ್ಯಾಯ ಕೊರೋಡು ಐಟು ಅನ್ಯಾಯ ಮಲ್ಪೇರಲ್ಲಿ ಅನ್ಯಾಯ ಮಲ್ಪೆ ಇಲ್ಲಿ ಮಲ್ಪೇರ ಅನ್ನ ಬಲ್ಲಿ ಇಂದು ಅಂಚದು ಪುನಗ ಇನ್ನು ಪರಿಪೂರ್ಣವಾದಿ ಅಂತ ತಿರಿಯೊಂದು ಒಂದು ಅದು ಮುಕ್ಕುಳಕ್ಕೇನಾಗ ಸರಿ ನಾಡ ಪಾಪದಯನೇರು ಗೆಲ್ತದೆ ಆ ಪಾಪದಯಾಗ ನೆಕ್ಸ್ಟ್ ಲೆಪ್ಪೆರೋಂಡು ಎಂಕ್ಲು ಆ ಯಜಮಾನ ಲೆಪ್ಪೆರೋಂಡು ಈ ಯಜಮಾನ ಲೆಪ್ಪೆರೋಂಡು ಆ ಪಾಪದಯ ಬಡವಿಲ್ಲತ್ತೆ ಆ ನೀರು ಭಾರಿ ಪಾರ್ದಂಡು ಗೆಲ್ಪಂದನ ಇರು ಗೆಲ್ಪುನಿ ಆ ಗೆಲ್ಪಂದನ ಇರು ಆನಿ ಗೆಲ್ಪುನಿ ಎಂಕ್ಲೆ ಅವು ಒಂದು ಚಾಲೆಂಜ್ ಗೆಲ್ಪಂದನ ಇರುವಾಂಡ ಪಾಪದಯನ ಇರುವಾಂಡ ಅವು ಚಾಲೆಂಜ್ ಅತ್ತೆ ಅಂಚಾದ ಹಿಂಗೆ ಸಂತೋಷ ಇತ್ತು ಅಂಡ ಹಿಂಗೆ ಆಡ ಬುಕ್ಕರೆಡ ವಿರೋಧದಲ್ಲಿ ಇಚ್ಚಿ 2 ಜನ ಲೆತ್ತ ಕುಲ್ಲಾಯ
ಕುಲ್ಲದು ತೀರ್ಮಾನ ಪಂಡ ಅವ ಉಲಾಯಿ ಪಂಡದ ఒక ಪಿದೆ ಘೋಷಣೆ ಆಲ್ಪೇನ ತೀರ್ಮಾನ ಪಂಡ ಬಿಯ ಪಂಡೆ ಪಾಪದಾಗ ಆನೆ ಇರುವಲೆ ಬರ್ತಂದೆ ಗೊತ್ತಿಜ್ಜಿ ಆನ್ ಇಂಕ ಪನ್ಪುಳ ಆನೆ ಬೊಕೊಂಜನೆ ಪಂತೋಲಿ ಹಾಗೆ ಇರುವ ಒಂದೇ ಗೊತ್ತಿ ಪಂಡ ಟಿವಿ ತೂಪುನ ಎತ್ತಾಕ್ಲೆ ಟಿವಿ ಮುಲ್ಪ ತೂದಾನ ಒಂದು 2 ಜನ ತೂದಾನ ಪೂರ ಕಾಂಪಿಟೇಷನ್ ಆಪುನಕ್ಲೆ ಎಂಕ್ಲೆ ಗಂಡ ತೂದು ಅಭ್ಯಾಸ ಒಪ್ಪುನತೆ ಬೊಕ ಬುಕ್ಕಲ ಎಂಕ್ಲೆ ಬಾರಿ ಶೋಕು ತೆರಿದುಪ್ಪ ಅಂಚದ ಮಂತಿ ಏನಪ್ಪ ಏನು ಪಂಡೆ ಘೋಷಣೆ ಆಲ್ತೆ ಎಂಗಾತೆ 1 ನಿಮಿಷದಲ್ಲಿ 2 ನಿಮಿಷ ಘೋಷಣೆ ಆಲ್ಪ ನಾನು ರೆಪ್ರೆಂಟ್ನಕ್ಲೆ ಪಂಡೆ ಇಂಚಿನೇರು ಪಾಸ್ ಆತನು ಅಕ್ಲ ಆಖರೆ ಪಂಡೆ ಆತನಾಗ ಮುಕ್ಕಳು ರಂಬಾ ರೋಟಿ ಅದು ಬತ್ತೆ ಅವೊಂಜಿ ಸ್ಟೈಲ್ ಉಂಡು ಪಂಡ ಮುಕ್ಕಳು ನಮ್ಮ ಬಾರಿ ಗುರ್ತೋದಾಕ್ಲಿ ಅಕ್ಲಿಗೆ ದಾದ ಅನ್ನೋಂಡ ಇಂಕ್ಲೆಗೆ ಒಂದು ತಪ್ಪ ಅನ್ನೋಡ ಪಂಡ ಇಂಗ್ಲೆ ಕುಡೋರ ಟಿವಿ ತೋಡು ಕುಡೋರ ಟಿವಿ ತುಯರ ಅವಕಾಶ ಇಜ್ಜಪ್ಪ ರೂಲ್ಸ್ ಪ್ರಕಾರ ಉಂಡು ಏಪ ಅಂದ್ರೆ ಕಂಬಳ ಮುಗಿನದಕ್ಕೆ ಕೊರಳಿ ಬುಕ್ಕ ಕೊರಳಿ ಕಂಬಳ ಮುಗಿನ ಪಿರ ತೋಳಿ ಅಕ್ಕಲ ಅಂಡ ಇಟ್ಟು ನ್ಯಾಯ ಕೊರ್ರ ಆಪುಂಜನಲ್ಲ ದೇ ಪಂಡ ಅಕ್ಲ ತಪ್ಪುಂಡ ಎಂಕ್ಲ ತಪ್ಪುಂಡ ಅಂದ ಅವಡತ್ತ ಎಂಕ್ಲ ದಾಲ ಓಯ್ ಒತ್ತಡ ವಿನಿ ಆತನ ಅಂಚ ಅದು ಐನ್ ಘೋಷಣೆ ಮಲ್ತಂದು ಅವ ನಂಗೆ ಆತ ಧೈರ್ಯ ಎಲ್ಲ ಇತ್ತನು ಇತ್ತಲ್ಲ ನಮ್ಮ ಧೈರ್ಯ ಬಿಡ್ದು ಪೋಪಿಜ ನಮಗೂ ಇತ್ತು ಧೈರ್ಯ ಕೊಡತ್ತೆ ನಂಗೆ ಫಸ್ಟ್ ನಮಗೂ ಇತ್ತು ನಂಗೆ ಧೈರ್ಯ ಕೊರ್ನ ತೀರ್ಪು ಸತ್ಯ ತೀರ್ಪು ಅಂಚ ಅದು ಅವು ಅಂಡು ಆತನ ಒಂದು ಮತ್ತೇರು ದಾನೆ ಮಾತಾಂಡು ಕಂಬಳಡೊಂಜಿ ದೇವಿನ ಆರಾಧನೆ ಉಂಡು ಪನ್ಪುಡು ಇಂಚಿನ ಪಂಡ ಅವು ಜನಕ್ಕಲಿಗೆ ಎಂಕಲ ಕಂಬಳ ಸಮಿತಿ ಹಾಕ್ಲಿಗೆ ಅವಡು ಅಕ್ಲಿಗೆ ಗೊತ್ತುಂಡು ಯಾನ ಇಂಚಿನ ಪಿರಳ ಅಕ್ಲ ಬುಕ್ಕಲ ತೂದುಲು ಒಪ್ಪೇರು ದಾಯ ಇಂಚ ಬೇರೆ ದಲ್ಲ 2 ಪಾತ್ರೆ ದಾದ ಪಂಡದಲ್ಲಿ ಒಪ್ಪೇರು ಅಕ್ಲು ಯಾನೇನು ಊಲ ಕ್ಯಾರಿತ್ತು ಇಂಚಿ ದಾವಂಡ ಕಂಬಳ 2 ಪಾತ್ರೆ ಕೇನೋಡು ಇಂಕ್ಲೆ ಅವಳು ಬುಕ್ಕ ಬತ್ತಕ್ಕೆ ಕುಳ್ಳೆದ ಬುಕ್ಕ 2 ಅಪ್ಪೆ ಅಮ್ಮಗೆ ನಿರ್ಪಣ ಬಿಟ್ಟಿಲ್ಲ ಅಂದ್ರೆ ಬುಡುಪು ಎದುರು ಮಲಿಪು ಜಾನಕ್ಕೆ ಪಂಡೇರ್ದ ನಾವು ಅಕ್ಲಿಗೆ ನೀವಣ್ಣೆ ಎನ್ನ ಅಪ್ಪೆ ಅಮ್ಮ ಆನ ಅಪ್ಪೆ ಅಮ್ಮಗೆ ನಮ್ಮ ದಯ ಚಾಲೆಂಜ್ ಎದ್ದಿತ್ತು ಎದುರು ಪಂಡ್ ಪೂಜೆರು ತಲೆ ಪಂಡದಲ್ಲಿ ಒಪ್ಪ ಗೊತ್ತಿದ್ದು 5 ಬುಕ್ಕದ ಆ ಇರ್ಲು 1ನೇ ನಂಬರ್ದಿರ್ಲು ಅವಳು ಮುಕ್ಳಿಗೆ ಒಂದು ಕೊರಿಯೆ ಎರೆಗೆ ಸತ್ಯದ ನ್ಯಾಯ ಕೊರಿಯೆ 5 ಬುಕ್ಕ ಅಕ್ಕನ ಇರ್ಲು ಓಲೆ ಪೋಣ್ಲ ಗೆಲ್ತಿಜ ಇಟ್ಲಿ ಎಂಕ್ಲೆ ಸಂತೋಷದಲ್ಲಿ ಇಜ್ಜಿ ನಂಗದಲ್ಲ ಇಟ್ಟು ಹಾಕ್ಲಿ ಅವು ಮುಡ್ದು ಗೆಲ್ತಿ ಅನ್ನ ಮುಕ್ಕಳು ಹೋದು ನೆಟ್ಟು ತುಯರು ಒಯ್ತು ಪ್ರಶ್ನೆ ತುಯರು ಅಕ್ಕಲ ಪ್ರಶ್ನೆ ದೀಪ ಏರು ಅಕ್ಕಲ ಕಂಬಳದ ಕುಟುಂಬನೇ ಒಂಜಿ ಪಂಡ ಗೊತ್ತಾಪ ಈಗ ಪಣ್ ಪೂಜಾನ ಆ ಕಂಬಳದ ಕುಟುಂಬನೇ ಪ್ರಶ್ನೆ ದಿಯರು ಪ್ರಶ್ನೆ ತೋಯ್ದು ಬರ್ತದೆ ಅಂಡ ನಿಕ್ಲು ಮಾಲಿಂಗೇಶ್ವರನವಳು ಅದನ್ನು ಅನ್ಯಾಯ ಮಲ್ತಾರೆ ನಿಕ್ಲು ನಿಕ್ಲು ಒಂಜಿ ಕಂಬಳಡೆ ಅದನ್ನು ಆತಂಡು ಆ ಅವಗಡಗು ಸರಿಗಟ್ಟ ಆವಡಾನ ಅದ ಪೂಜೆ ಅನ್ಪಡ ಪೂಜೆ ಮಾತ್ರ ಎತ್ತು ಆ ಜನ ಏರಿಗ ಬೇಜಾರಾತಂಡ ಆ ಎಲ್ಲೆಪ್ಪೋಡು ಅಂತ ಬರ್ತದೆ ಅಂಚೆ ಅದು ಎಂಕ್ ಫೋನ್ ಮಾಡ್ತಾರೆ ಪಂಡೆ ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರಣ್ಣಗೆ ಪನ್ಲಿಂದು ಚಂದ್ರ ಶೆಟ್ಟಿ ಪಂಡಿರ್ ದಯಮಾಡಿ ಯಾನು ಒರಿಯೇ ಹೋಗ್ಪಣದೆ ಚಂದ್ರ ಶೆಟ್ಟಿ ಪಂಡೆ ಆತ ಮಾರೆ ಪೋಯಿ ಮಾರೆ ಅಕ್ಲಿ ನಮ್ಗೆ ಎರಡು ಪೋಯಿ ನಂಗೆ ಅದ ಅಂಚೆ ಬೋದು ಕಂಬಳದ ಅಲ್ಪ ಉಂತ್ಯ ಅಕ್ಲ ಪೂಜೆ ಅಂಡ್ 5 ಕಂಬಳದ ಮೆಟ್ಲು ಬರ್ತಾನೆ ಅಕ್ಲಿ ಅಂಚೆ ಅದು ಆ ಒಂಜಿ ನಮ್ಮ ಸತ್ಯ ಆ ಒಂಜಿ ಬೇಜಾರಾತನ ಇಂಕ ಕ್ಷಣವು ದಯಮಾಡಿ ತಪ್ಪು ಮಲ್ಪ ತಪ್ಪು ನೋಡತ್ತೆ ಅಂಚನೆ ಖುಷಿ ಆತನ ಸಂದರ್ಭಲ ಬೇತೆ ಕಂಬಳಡು ಪೂನು ಮಲ್ಲ ಮಲ್ಲ ಮುಖ್ಯಮಂತ್ರಿ ನಕಲು ಉಪಮುಖ್ಯಮಂತ್ರಿ ನಾಕಲು ಬರ್ಪಣ ವೇದಿಕೆಡೆ ಎಂಕ್ಲೆಗೆ ವೇದಿಕೆಡೆ ಪಾತ್ರ ತಿಕ್ಕುಣತ್ತೆ ಆ ಪಾತ್ರ ಎಂಕ್ಲ ನಿನ್ನು ವ್ಯಕ್ತಪಡಿಸಲು ಅವಕಾಶ ಹಾಕುಣತ್ತೆ ಎಂಕ್ಲೆಗೆ ಒಂಜಿ ಈತ ಪುದರ್ ಬರೋಡಲ್ಲ ಪುದರ್ ಏತ್ ಬರ್ಪುಂದತ್ತೆ ಆ ಈತ ಒಂಜಿ ಎಲ್ಲೇ ಪುದರ್ ಬರೋಡಲ್ಲ ಒಂಜಿ ಕ್ಷೇತ್ರ ಕಂಬಳ ಎಂಕ್ಲೆ ನಾಟಕ ಆಡು ಯಕ್ಷಗಾನ ಇಟ್ಟು ಮೂಟ ಪೂರ ಮಲ್ತನಲ್ಲ ಎಂಕ್ಲೆ ಒಂಜನೇ ಪುದರ್ ಕೊರೆಡ ಕಾರಣ ಆತನಿ ಎಂದು ಕಂಬಳ ಎಂಕ್ಲೆ ಎಂಚಿನ ಪಾತ್ರ ಒಂದು ಉಪ್ಪೋಡ ಅನ್ನಲ್ಲ ಆ ನಾಳೆಗೆ ಶಾರದಾ ಮಾತೆ ಎಂಕ್ಲೆಗೆ ಒಲಿದು ಬರೋಡು ನಾಡ ಕಂಬಳನೇ ಪೂರಕ ಅಂತ ಸಂದರ್ಭ ಪಂಡ ಸಂತೋಷ ಓಕೆ ಸೊ ಇದಕ್ಕೂ ಖುಷಿ ಉಂಡು ನೆಟ್ ನೆಮ್ಮದಿಲ ಉಂಡು ಪುದರ್ಲ ಉಂಡು ಮಾತಲ್ಲ ದುಡ್ಡು ನೆಟ್ 10 ಪೈಸದ ಉಪಕಾರ ದಾಲ ಹೆಚ್ಚು ದುಡ್ಡು ವ್ಯವಸ್ಥೆ ಎಂಕ್ಲೆ ದಾಲ 1 ರೂಪಾಯಿದ ಒಂದು ನೆಟ್ ಎಂಕ್ಲೆ ನೆಮ್ಮದಿ ಉಂಡು ಅತ್ತೆ ಆ ನೆಮ್ಮದಿ ಬೋಡೋದು ಈ ಕಂಬಳ ಅತ್ತೆ ಹೆಚ್ಚಿನ ಖರ್ಚೆ ಹೆಚ್ಚಿನ ಕಲ್ಲ ಅಂಚನೆ ಏರೋನು ಸಾಂಕೋನಕಲ 5 ಕಡೆ ಪಂಡ ಆ ಒಂಜಿ ಪ್ರೀತಿ ಒಂಜಿ ಮೋಕೆ ಬುಡಿಯರ ಬುಡುಪು ಜಾಕಲಿ ಎಂತೊಂದು ಉಪ್ಪೇರು ಈ ಸತಿ ಕಂಬಳ ಸೀಸನ್ಗೆ ಉಂತಾವ ಅನ್ಪೇರು ಉಂತಾವ ಅಂದ್ ಎಲ್ಲ ಯಜಮಾನಿ ಅಲ್ಲಿ ಪಂಡದೇ ಅರ್ಪೆ ನನ್ನ ಇಜ್ಜನ್ನ ಎಂಕುಲು ನನ್ನ ಕಂಬಳ ಉಂತಾವ ಅಂದ್ ಬರ್ಪಿ ಅದು ಸುರುಟು ಹೋದಾಯರು ಜಪ್ಪಬಿ ಅತ್ತ ನೀರು ಕರಿತ ಈವೊಂಜಿ ಮಲ್ಪುಗ ಅಂದ್ ಬರ್ಪಿ ವರ್ಷಕ್ಕೆ ಬಡ್ಚಿದುಲ್ಲ ಅಂಚಾದು ವರ್ಷ ಬತ್ತನ ಉಂಡು ಒಂಜಿ ಪಾತೆರ ಉಂಡತ್ತೆ ಕೇಸರದ ನೀರು ಹೊರ ನಮ್ಮ ಮೇಲ್ಗೆ ರಟ್ಟಣ ಈ ಪಾತ್ರೆ ಉಂಟು ಆ ಕಂಡದ ಕೆಸದ ನೀರು ಕಂಬಳದ ಕರೆತ್ತ ಕೆಸದ ನೀರು ತುಳಿ ಆ ನೀರಿನ ಪರ್ಪಿರ್ತು ತೀರ್ಥ ಲೆಕ್ಕ ಆ ನೀರು ಹೊರ ನಮ್ಮ ಮೇಲೆ ರಟ್ಟಣ ಬೊಕ್ಕವನ್ನು ಅವನು ಬಿಡ್ಬಿಸಿ ಆಯ್ತು ಪ್ರೀತಿ ಇಪ್ಪುಂಡು ಗಮ್ಮತ್ ಇಪ್ಪುಂಡು ಸಂತೋಷ ಇಪ್ಪುಂಡು ಒಂದು ಪೂರ ಇಟ್ಟು ಇಪ್ಪುನಾಗ ಇದಾಯ ಬಿಡ್ಪೇ ಒಂದು ಜೀವನ ಅದು ಒಪ್ಪುಂಡು ಆಯ್ತು ಇಲ್ಲದ ಪೊಂಜನ ಕುಲ್ಲ ಪೂರ ಈಗ ಪೂರಕ ಇತ್ತೆ ಇಲ್ಲದ ಪೊಂಜೋ ಕಿರಿಕಿರಿ ಮಲ್ತನ ಅತಿ ಆ ಪೊಂಜೋ ಉಂಬೆ ಅದು ಉಂಬೆ ಇರುಕೊಂಡು ಹೋಯ್ಟಿ ಬಾಳೆದ ಲೆಕ್ಕ ಕೋನಲ್ಲಿ ಲೆಪ್ಪುನ ಐನು ಪೂಜುನ ಐಕ್ ಕೊಂಚ ಮುತ್ತ ಕೊರ್ಪುನ ಆ ಪ್ರೀತಿನ ವ್ಯಕ್ತಪಡಿಸೋಣ ಎರು ಪಿದರ್ನ ಐಕ್ ಬೋಡಿತಿನ ಧರ್ಮ ಕಾರ್ಯಗಳು ಎಂಚಿನಲ್ಲ ಆ ಪದ್ಧತಿಲೇನು ಪೂರ ಆರಚಿ ಮಲ್ಪೇರುಂಡು ಐಕ್ ಗಂಧ ಪಾಡ್ರುಂಡು ಐಕ್ ಸುಣ್ಣ ಮುಟ್ಟಾರುಂಡು ಐಕ್ ಕುರ್ದಿ ನೀರು ತಲಿಪೇರುಂಡು ಬೇತೆ ಬೇತೆ ಆರಾಧನ ಪದ್ಧತಿಲುಲ್ಲ ಐನು ಮಾತು ಇಲ್ಲದ ಪೊಂಜೋ ಮಲ್ತಿ ಓಡ ಅನ್ಪಿ ಅಂಚ ಆ ಪೊಂಜೋ ಪಿರವಪ್ಪಲು ఆయన ಕುಟುಂಬ ಐತೆ ಪಿರವಪ್ಪುಂಡು ಇಂಬೆ ತೋಜಿನ ವ್ಯಕ್ತಿ ಮಾತ್ರ ಯಜಮಾನಿ ಐತೆ ಪಿರ ಈ ಸಂಸಾರ ಓಕೆ ಬಾಕಿ ತಕ್ಕನ ಸಂಸಾರದ ಸಹಕಾರದ ಬಗ್ಗೆ ಹೇಳ್ಕೊಂಡ್ರೆ ಈರ್ನ ಕುಟುಂಬದ ಬಗ್ಗೆ ಈರ್ನ ಫ್ಯಾಮಿಲಿದ ಈರಾಗ ಎಂಚ ಸಹಕಾರ ದಿಕ್ಕೊಂದು ಈರ್ನ ಕುಟುಂಬದ ಬಗ್ಗೆ ಎಂಕ್ಲೆಗೆ ಕಂಬಳ ಒಂಜಿ ಸೀಸನ್ ಕಂಬಳ ಒಂಜಿ ಸೀಸನ್ ಪಗ
ಆ ಸೀಸನ್ ಎಂಕುಲು ಕಂಬಳ ಪೋಪುನಿ ಎಂಕುಲು ಕಂಬಳ ಪೋಯಾರ ಎನ್ನ ಧರ್ಮಪತ್ನಿ ಅವಳು ಎನ್ನ ಇಲ್ಲಲ್ದಕ್ಕಲ್ಲ ಇಲ್ಲಲ್ದ ಎನ್ನ ಅಪ್ಪ ಅಮ್ಮನಲ್ಲ ಅವಳು ತನ್ನ ಎನ್ನ ಸಹೋದರನಕ್ಲೆ ಭಾರಿ ಸಂತೋಷ ಆಗಲಿ ಕಂಬಳ ಪೋಡೊಂದೇ ಪುಡಿ ಪೋಡ್ಚಿ ನಿಪ್ಪುಜಿ ಬುಕ್ಕೊಂಜಿ ಪ್ರತಿ ಎಂಕಲಂಜಿನ ಎಡ್ಡೆ ವೈಯಕ್ತಿಕ ವಿಚಾರಗೂ ಏರು ಅಡ್ಡಿ ಬರ್ಪುಜೇರ ಆಯ್ ಸರಿಯಾದ ಪೋಪಿ ಹಾಗೆ ಆಪುಂಡು ಏನು ಓಲ್ ತಪ್ಪು ಅಂತ ಅವನ್ನ ಪಂಡ ಕಿರಿಕಿರಿ ಮಲ್ತರತಿ ಜಾಸ್ತಿ ಇಂದು ಆಪುನಿ ಅಂಚ ನೆಟ್ಟಿ ಎಡ್ಡೆಲ್ಲ ಉಂಡತಿ ನೆಟ್ಟು ಪುದರ್ಲುಂಡು ನೆಟ್ಟು ಪ್ರೀತಿ ವಿಶ್ವಾಸಲುಂಡು ಬೊಕ್ಕ ನಂಗೆ ಕೊಂಚ ಪ್ರೀತಿ ಲೈಟ್ ಉಂಡು ಅಂಚ ಅದೈನು ಮಲ್ಪನೆಗೆ ದಾಲ ಒಂದು ಇಜ್ಜಿ ಅನ್ನ ಎಂಕ್ಲಿಗಿತ್ತ ರಾತ್ರಿ ಎಲ್ಲ ಪಗೆಲ್ಲ ಕುಳ್ಳಿಯಾರ ಅಂತ ಆರೋಗ್ಯದ ಟಾಪುಜಿಂದ ಆಯ್ನ ದವರ ಮಾತ್ರ ಎತ್ತಂದೆ ಕಂಬಳಗೆ ಪೋಪುನೆಗೆ ಒಂಜಿ ಅಡ್ಡಿಲ ಆತಂಕಲ್ಲ ಹೆಚ್ಚು. ಓಕೆ ಈಗ ವೈವಾಹಿಕದ ಜೀವನದ ಬಗ್ಗೆ ಪಂಡ್ಕೊಂಡು ಸರ್ ಮದ್ಮಾದಿ 8 ವರ್ಷ ಅಂಡು ಎಂಕ್ 2003 ಇಸ್ವಿಯಲ್ಲಿ ಮದುವೆ ಆತನಿ ಎನ್ನ ಬುಡಿದ್ದಿ ರಶ್ಮಿಯಿಂದ ಅಲ್ಲ ಪದವಿದ್ದಾರೆ ಅಲ್ಲಿ ತೆಗೆಗುತ್ತೆ ಬೊಕ್ಕ ಎಂಕ್ ಬೇತೆ ಬೇತೆ ವಿಚಾರ ಉಪಕಾರ ಆಪಲ್ ಬೊಕ್ಕ ಎನ್ನ ಮಗಲು ನಿಹಾರಿಕಾ ಅಂದು ಅಲ್ಲಿ 14 ವರ್ಷ 10th ಕಲ್ತೊಂದುಲ್ಲ ಅಲ್ಲಿ ಬೊಕ್ಕ ಎನ್ನ ಸಹೋದರನ ಅಕ್ಲೆಲ್ಲ ಪೂರ ಕಂಬಳ ಮುರಳೀಧರ ಅದು ಪಡೆ ರಾಜಮಣಿ ಇವಕ್ಕ ಮೆಗ್ದಿನ ಅಕ್ಲೆ ಪೂರ ಅಕ್ಲೆಲ್ಲ ಎನ್ನ ಮೆಗ್ದಿ ತುಂಬಕ್ಕೆ ಇರಲಿ ಇಲ್ಲಲ್ಲಿ ಎರು ಸಾಂಕಣಾಗ ಆಲೆ ಪತ್ತೊಂದು ಪೋದು ಏಕೆ ಎಣ್ಣೆ ಪತ್ತ ಪೂಜೆ ಒಂದಿತ್ತಲ್ಲ ಎರುಂದು ಬಣ್ಣ ಇಲ್ಲಲ್ದೊಂಜಿ ಬಾಲೆನೆ ಆತಂದು ಇಂಚೆ ನಾಯಿ ಸಾಂಕೋರ ಇಂಚೆ ಪುಚ್ಚ ಸಾಂಕೋರ ಇತ್ತೆ ಒಂಜಿ ಎರು ಬತ್ತಲ್ಲ ಇಂಗ್ಲೆ ಪತ್ವ ಐನು ಇಂಚ ಪತ್ತೊಡು ಐನು ಇಂಚ ಪ್ರೀತಿ ಮಲ್ತದ ಪತ್ತೊಲಿ ಒಂಜಿ ಬಾಲೆನವ್ರಿ ಎಂಚ ಪತ್ತದು ಮುಲ್ಪಾಂದೆ ಮಲ್ಪೈತೆ ಆ ಎರುನು ಪತ್ತೊಲಿ ಐನು ಎಂಚ ಪೂಜೊಲಿ ಆ ಎರು ಎಂಚ ಬಲಿಪುಣ ಇರಲಿಲ್ಲ ಸುಮಾರು ಲಕ್ಷಣಗಳಿಲ್ಲ ಆ ಬಲಿಪುಣ ಎರು ಹೂವು ಅದುಪ್ಪು ಐನು ಪೂರ ಎಂಕ್ಲೆಗೆ ಶಕ್ತಿ ಉಂಟು ದೇವರು ಕೊಡ್ತೀರಿ ದಯವನ್ನು ನೆಟ್ಟಿ ಎಕ್ಸ್ಪೀರಿಯನ್ಸ್ನೇ ಅವು ತೆಗೆದೇನೆ ಬೊಕ್ಕ ಕಂಬಳಲ್ಲಿ ಏನು ಭಾರಿ ಮಲ್ಲ ಜನ ಅಂತ ಎನ್ನೋದ್ಲೆಕ್ಕ ಒಂದು ಸಾವಿರ ಜನ ಒಪ್ಪಿರಿ ಐಟಿ ಯಾನು ಊರಿ ಐಟಿ ಯಾನು ಊರಿನೇ ಸಂತೋಷ ಪಟ್ಟೊಂದು. ಓಕೆ ನಿಖಲ್ನ ಉದ್ಘೋಷಣೆದ ಜೋಡಿ ಲಾಂಛನ ಬಹುಶಃ ರಾಜೀವ್ ಶೆಟ್ಟರ್ನಲ್ಲ ನಿಖಲ್ನಲ್ಲಿ ಒಂಜಿ ಕಾಂಬಿನೇಷನ್ ಭಾರಿ ಒಂಜಿ ಫೇಮಸ್ ಆದನು ಅವು ಒಂಜಿ ನಿಖಲ ಜೋಡಿ ಎಂಚ ಓಲು ಸುರುಕಾಯಿನಿಂದ ಇತ್ತೆ ಎಂಜಿನ ಗೊತ್ತುಂಡೆ ಒಂಜಿ ಮನುಷ್ಯ ಒಂಜಿ ಮೈಕ ಪತ್ತುಡು ಉದ್ಘೋಷಣೆ ಮಲ್ಪುಡಾಂಡ ಆಯ್ ಪುಸ್ತಕ ಓದೋಡು ಬುಕ್ಕುಲೇನು ಪಂಡ ಯಾವ ಓದೋಡು ಆ ಬುಕ್ಕುಲೇನು ಓದುದು ನಮ್ಮ ಕಾದಂಬರಿಯ ಕಥೆನ ಖಾಲಿ ಕಂಬಳದ ಬಗ್ಗೆ ಮಾತ್ರ ಇತ್ತು ಯಕ್ಷಗಾನದನ ನಾಟಕದನ ನೆತ್ತ ಬಗ್ಗೆ ನಂಗೆ ಭಾರಿ ಅಭಿರುಚಿ ಬೋಡಪ್ಪ ಈರೊಂಜಿ ಕಲಾವಿದೆ ಆದಿತ್ತದು ಈರೊಂಜಿ ಬೇತೆ ಬೇತೆ ಕ್ಷೇತ್ರ ಹೊಡಿತು ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಬೇತೆ ಬೇತೆ ಕ್ಷೇತ್ರ ಹೊಡಿ ಇತ್ತಾರಂದ ಈರೆಗ ಅವಳು ಬರೋಡು ಅವು ಬರ್ಪುಂಡು ಬುಕ್ಕ ಇತ್ತೆ ಒಂಜಿ ಜೋಡಿ ವೇಷೊಳ್ಳೆಡು ಎದುರ್ದ ವೇಷ ಮಲ್ಪನಾಗಲ್ಲ ಆತೆ 5 ಹೆಚ್ಚ ಜ್ಞಾನ ಬೋಡು ಆಯಲ್ ಆ ಥರ ಮಂಜುರ್ದೆ ಪಾತೆರ್ನಾಗ ಈ ಥರ ಐಕ್ ಬೋಡಿತಿಲೆಕ್ಕ ಇದ್ದಿನ ಆತನು ಬುಡಿಯರ ಬುಡ್ಪೇರು పోతులు ఆత పండ ಯಾರುಚಿ ಐ ಕೊಂಚ ಸೋ ಕೂಡ ಏನು ಪನ್ಪುಣ ಅನ್ನ ಒಂದು ಇರು ಒಂತುಜಿ ಇದೇ ಗೊತ್ತಿದೆ ರಾಜು ಅಣ್ಣ ಒಂದು ಇತ್ತೆ 2 ನಿಮಿಷ ಬುಡುಪ ಅಕ್ಲೆ ಪಂಡೊಂದುಲ್ಲೇರು ಇತ್ತೆ ಬೇತೆಯರು ನನ್ನತ್ತೆ 2 ಸಾಲು 2 ನಿಮಿಷ ಬುಡುಪನೆಗೆ ಇದು ಮಾತ್ರ 1 ನಿಮಿಷ ಕಮ್ಮಿ ಆಪುಡು ಒಂದು ಪಂಡು ದಾದಾಲ ಪಂಡೊಂದು ಏನು ಪ್ರೀತಿನ ಪುಟ್ಟವನು ಅಂಚಿನ ಪಾತೆರುಳು ಅವ್ರು ಒರೇ ಘರ್ಷಣೆ ಬರ್ರವಲ್ಲಿ ಅವಳು ಘರ್ಷಣೆ ಬರ್ಪುಜಿ ಅದು ಬರಿಯರ್ಲ ಬಲ್ಲಿ ಮುಖ್ಯ ಯಾನ ಮಲ್ಲೆ ಯಾನೇ ಪಾತೆರುಡು ಎಣ್ಣೆ ಮಿತ್ತು ಬೋಡು ಯಾನೇ ಅವಳು ಉಪ್ಪೋಡು ಯಾನೇ ಟಿವಿ ಇಡ್ಬೋಡು ಯಾನೇ ಮಗ್ಗೊಡ್ಬೋದು ಯಾನೇ ವೇದಿಕೆ ಇಡ್ಬೋದು ಯಾನೇ ಪೂರ ಮಲ್ಪೊಂಡು ನೇರು ಹೋಪೇನ ಬೇಗ ತಿರ್ತು ಹೋಪೆ ಯಾರು ದಾಲ ಪ್ರೀತಿ ನಿತ್ತನೆ ಒರಿಪೇನೆ ನಲೆ ನಮ್ಮ ಏತ ಆಪುನಾದ ಮಲ್ತೊಂದು ಪೋಯಿಂದು ಒಟ್ಟು ಸಹಕಾರ ಒಂದು ವೇಳೆ ನಂಗೆ ಪಾತೆರ ತಿಕ್ಕಜಿ ಮೈಕನ ತಿಕ್ಕಜಿ ಒಂಜಿ ಕಂಬಳಗ್ಯಾನ ಪೋಯ್ ಎನ್ನ ಪುದಾರ ಮಾಡ್ದಿರಿ ಹಿಂಗೆ ಮೈಕನ ತಿಕ್ಕಜಿ ಬುಕರಿ ಪಾಪ ಆಸೆಡ್ ಪಾತೆರ ಉಪ್ಪೆ ಸತ್ಯ ಬರ್ನು ನೀ ಪಂದೆ ಕುಲ್ಲು ಸಂತೋಷಡು ಬರ್ಪ ಪಂಡ ಅವೇ ಒಂಜಿ ಹತ್ತತ್ತೆ ಅವು ನಂಗೆ ಕಂಬಳ ತೂವಲೆತ್ತೆ ಬೊಕ ಬೇತೆ ಬೇಲೆಲ್ಲ ಸುಮಾರುಲ್ಲ ಎಲ್ಲ ಮಲ್ತೊಂದು ಉಪ್ಪೊಲಿ ಯಾನೇ ಪತ್ತೋಡು ಯಾನೇ ಮಲ್ಪೋಡು ಎನ್ನನೇ ಆವೋಡು ಆಯ್ ಬರಿಯರಲ್ಲಿ ಬರಿಯರಲ್ಲಿ ನಿಕ್ಲ ಮಾಧ್ಯಮ ಹೊಡಿತಲೆ ಕಡೆ ಕಂಬಳಡು ಭಾರಿ ಇಪ್ಪುವ ಅಂದ್ರೆ ಹೂಲಾಕ್ಲಿ ಬಿತ್ತು ಬರ್ರ ದೇವ ಧರ್ಮ ಅವಕಾಶ ಆಪುಜಿ ಇದು ಬೆಂಗಳೂರದ ಕಂಬಳ ಇನ್ನು ಅಶೋಕ ರೇಖಲೆ ಎಂಚ ಪೂಜಾರು ಬರ್ತದೆ ಬೆಂಗಳೂರು ಕಂಬಳ ಕ್ಷೇತ್ರ ಸುಮಾರು ಪೂಜಾರು ಬರ್ತದೆ ಆಯ್ತು ಒಂದು ಭಾರಿ ಮಲ್ಲ ಪೂಜಾರು ಒಂದು ಮಲ್ಪೆರೆ 1,000 ಲಕ್ಷ ಜನ ಮಲ್ಲವಲ್ಲಕ್ಲಿದ್ದಾನೆ ದಾಯ ಅವಕಾಶ ಐತಿ ಬೇರೆ ತಗ್ಗೊಂದು ಬಗ್ಗೊಂದು ಭಾರಿ ಕಷ್ಟದ ಕೆಲಸ ಹೋಯ್ನದವ್ರು ಇನ್ನು ಅಶೋಕ ರೇಖಲೆಲ್ಲ ಅವಕಾಶ ಆಗ್ತದೆ ಅಂಚ ಆರೇನೇ ಆದಷ್ಟವಾದ ಜನಕ್ಕೂ ದೆತಲೋಡು ಮಾತೆಲ್ಲ ಮಲ್ಲಕ್ಲತ್ತು ಮಾತೆಲ್ಲ ದುಡ್ಡುದಾಯನೇ ಮಲ್ಲ ಬುದ್ಧಿವಂತೆ ಅತ್ತು ಬುದ್ಧಿವಂತೇನೆ ದುಡ್ಡುದಾಯ ಅತ್ತು ಸರಸ್ವತಿ ತಿನ್ನಲ್ಪ ಲಕ್ಷ್ಮೀ ಪೂಜೆಗೆ ಹೆಚ್ಚಿನಲ್ಪ ಲಕ್ಷ್ಮೀ ತಿನ್ನಲು ಅಂಚ ಅದು ಪುನಃ ನಮನೆಯಿಂದ ಅತ್ತು ಮಾತೆಲ್ಲ ಒಂಜಿ ಅಂತ ಬಂದು ಎಣ್ಣೆಂದು ಹೋಯ್ನ ಈಗ ಬಾಲು ಎಂಡು ಸೊ ಒಂಜಿ ಅಕ್ಕೇರಿಗೆ ಇತ್ತೆ ಒಂಜಿ ಆತ ಯುವ ಪೀಳಿಗೆದ ಜವಣಿಯರಿಗೆ ಅದು ಮತ್ತೊಂದು ಒಂಜಿ ಇಂಜನಕ್ಲೆ ಈರೊಂಜಿ ಕಂಬಳ ಕ್ಷೇತ್ರದ ಒಂದು ಹಿರಿಯರಾದ ಪನ್ಪಿರಂಜಿ ಒಂಜಿ ಕೆಬಿ ಪಾತೆರ ಯಾರು ಪನ್ಪುಡಿ ಬಂಡ ಮಾತೆಲ್ಲ ಅక్కడ ಸುರುಕಾದು ಎರು ಕಟ್ಟೋಡ್ನಾಡ ನಿಖಿಲ ಆರ್ಥಿಕ ಪರಿಸ್ಥಿತಿಯನ್ನು ಸುರುಟ ಪರಿಶೀಲನೆ ಮಲ್ತೋಡು ನಿಖಿಲೆಗೆ ಇಲ್ಲಿ ಹಿರಿಯಕೆಲ್ಲ ಪುದರ ಬೋಡು ಕಂಬಳದ ಎರು ಕಟ್ಟೋಡಿತ್ತನ ನಿಖಿಲ ಆರ್ಥಿಕ ಪರಿಸ್ಥಿತಿ ಗಟ್ಟಿತ್ತನ ಮಾತ್ರ ಎರು ಕಟ್ಟಿರ ಪೋಲೆನ್ನ ಬುಕ್ಕ ಕಂಬಳಗೆ ನಿಖಿಲ ಬರೀಟ್ ಬಾಕಲ್ ದಾಪಣ ಅಂಚೆ ಉಡ್ಸೋ 4 ಕಂಬಳ ಮಾತ್ರ ಪೋಲೆ ಜಾಸ್ತಿ ಪೊರ್ತು ಪೋದು ಇಡೀ ದಿನವೂ ಐಟ್ ಕಲೆ ಒಂದು ಆ ಕಂಬಳದೊಟ್ಟಿಗೆ ಬೇತೆ ಬೇತೆ ಬೊಡ್ಚಾನ ವಿಚಾರಣು ಇಲ್ಲದ ತೊಂದು ಬರ್ರೆ ಪೋಡ್ಚಿ ಕಂಬಳನ ತುಲೆ
ಕಂಬಳ ಗೆಲುವು ಕಂಬಳದ ಮೇಲೈಸಲೆ ಕಂಬಳದ ಪ್ರೀತಿ ನೋಡಿತ್ತೊಲ್ಲೆ ನಿಖಲ ಕುಟುಂಬಗೆ ಒಂಜಿ ಪುದರ್ ಕನಲೆ ಆಂಡ ಪ್ರೀತಿ ವಿಶ್ವಾಸೋಡು ಒಂಜಿ ವ್ಯವಸ್ಥಿತವಾದ ಒಂಜಿ ಶಿಸ್ತುಬದ್ಧವಾದ ಕಂಬಳನ್ನು ತೂದು ಈ ಕಂಬಳನಾಥ ಪುಗರ್ತೇನೆ ಕೊರಲೆ ನಿಖಲ ಆಶಯ ವ್ಯಕ್ತಪಡಿಸೋದು. ಧನ್ಯವಾದಗಳು ಸರ್. ಮಸ್ತ್ ವಿಚಾರಗಳನ್ನು ಪಟ್ಟೊಂಡಾರು ಈರ್ನ ಒಂಜಿ ಜೀವನದ ಬಗ್ಗೆ ಬುಕ್ಕ ಎಂಚ ಕಂಬಳದ ವ್ಯವಸ್ಥೆ ದಾದಾಪುರ ಆತನು ಬದಲಾವಣೆ ಆತಂಡು ಬುಕ್ಕ ನಿಖಲ್ನ ಜವಾಬ್ದಾರಿ ನಿರ್ವಹಣೆ ಐಟ್ ದಾದ ಸವಾಲು ಬರ್ತಂಡು ಎಂಚ ಎದುರಿಸಾಯರು ಪೂರೆಲ್ನ ಪಟ್ಟೊಂಡಾರು. ಆಲ್ರೆಡಿ 30-35 ವರ್ಷ ಆಂಡ್ ಹೊರಮನೆ ಕ್ಲಾಸ್ ಡೇ ಶುರು ಮಂತದಾರು ನನಂಜಾತ್ ವರ್ಷ ನನಂಜಾತ್ ಸಮಯ ಕಂಬಳ ಕ್ಷೇತ್ರ ಈರ್ನ ಸೇವೆ ತಿಕ್ಕುಲೆ ಕಾವಡು ಅಂಚ ಐತ ಒಟ್ಟುಗು ಈರ್ನ ಒಂಜಿ ಮಾರ್ಗದರ್ಶನ ಒಂಜಾತಿ ಯುವ ಪೀಳಿಗೆದಕ್ಕೆಲ್ಲ ಬತ್ತದು ಈ ಕಂಬಳ ಕ್ರೀಡೆದಾಯ ಒಂಜಿ ಕೀರ್ತಿದಾದಂಡು ಒಂದು ನಿರಂತರವಾದ ಬೆಳಗೊಂದುಪ್ಪಾಡು ಐಕ್ ಪೂರಕವಾಯಿನ ಸಹಕಾರ ಆರೋಗ್ಯನ ಮಾತ ದೇವರು ಕುರ್ದು ಅನುಗ್ರಹಿಸಡೆ ಎಂಕ್ಲಲ್ಲ ಒಂಜಿ ಪ್ರಾರ್ಥನೆ. ಥ್ಯಾಂಕ್ಸ್ ಸರ್. ಎಂಕಲ್ಲ ಈ ಸುದ್ದಿ ಮಾಧ್ಯಮದಕ್ಕೆ ಬರ್ತದೆ ಒಂಜಿ ಮನುಷ್ಯಗೆ ಒಂಜಿ ಗೌರವಪೂರ್ವಕವಾದ ಒಂದು ವ್ಯಕ್ತಿನಲ ಆಯನ ಇಂಚ ಪಿರೋದ ಈ ಒಂಜಿ ಕಲೆ ನಡತೊಂದು ಬರ್ತನು ಪನ್ಪುಣೇನು ತಿರುಪಾದಿ ಕೊರಿಯರ್ ನಿಖಿಲ್ ಸಾಕ್ಷಿಲಾತಾರೆ. ಆ ಸುದ್ದಿ ಮಾಧ್ಯಮದಕ್ಲೆಲ್ಲ ಎನ್ನ ಪರವಾದ ಕಂಬಳದ ಪರವಾದ ಪ್ರೀತಿ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ಬೋದು. ಥ್ಯಾಂಕ್ ಯು ಸರ್ ಒನ್ಸ್ ಅಗೇನ್. ಎಸ್ ಒಂದು ನಮ್ಮ ಊರದ ಪೆರ್ಮೆದ ಕಂಬಳ ಕೂಟದ ಒಂಜಿ ವ್ಯಕ್ತಿಯಿಂದ ಪನೊಲಿ ನಿರಂಜನ್ ರೈ ಮಠಂತಬೆಟ್ಟು ಸರ್ ಆರ್ನ ಬಗ್ಗೆಡ ಪಣ್ಣೊಂಚಿನ ಪಾತೆರ ಸೊಂಬೇರ್ನ ಒಂಜಿ ಸಾಧನೆದಾದಂಡು ಅಥವಾ ಮೊಂಬೇರು ಮಂತೊಂದು ಪನೊಂಚಿನ ಈ ಒಂಜಿ ಕಂಬಳದ ಸೇವೆದಾದಂಡು ಮಾತ ಕಂಬಳ ಅಭಿಮಾನಿಗಳಿಗೆ ಕಂಬಳ ಕೂಟಕ್ಕೆ ಬರ್ಪಿನಕ್ಲಿಗೆ ಪ್ರೇರಣೆ ಆವಡು ನನ್ನ ಬೇರೆ ಹಿಡಿದು ಪ್ರೇರಣೆ ಪಡೆದು ನನಂಜಾತ್ ಹೊಸ ಪ್ರತಿಭೆಲ್ಲ ಬರಡು ಪನ್ಪಿನ ಒಂಜಿ ಆಶಯದೊಟ್ಟುಗು ಈ ಒಂದು ಕಾರ್ಯಕ್ರಮ ನೀಡಿಗೆ ಮುಗಿತೊಂದುಲ್ಲ. ನಿರಂತರವಾಯಿನ ಸುದ್ದಿ ಮಾಹಿತಿ ಅಂಚನೆ ಮನೋರಂಜನೆಗಾದ ಒಂದು ಪ್ಲೇ ಸುದ್ದಿ ನ್ಯೂಸ್ ಪುತ್ತೂರು. ನಮಸ್ಕಾರ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ